जय राधा माधवा कुंज बिहारी जय राधा माधवा कुंज बिहारी हरे कृष्णा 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 हरे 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 रामा राम राम हरे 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 कृष्णा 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 हरे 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 राम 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 हरे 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 कृष्णा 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 हरे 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 राम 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 हरे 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 कृष्णा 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 हरे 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 राम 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 हरे हरे जय राधा गोविंद राधे जय गौरानिताय जय गौरानिताय जय जय प्रभुपाद जय जय प्रभुपाद हरे कृष्णा मातारेगा మనమైతే భాగవతం క్లాస్ కంటిన్యూ అవుతుందా ಓಕೆ ಸೊ ಏಪಲ ಭಗವದ್ಗೀತಾ ಕ್ಲಾಸ್ ಆಯ್ಬೊಕ್ಕ ನಮ್ಮ ಭಾಗವತಂ ಕ್ಲಾಸ್ ಅನ್ನು ಸ್ಟಾರ್ಟ್ ಮಾಡ್ತೀವ ಭಗವದ್ಗೀತಾ ಬೊಕ್ಕ ಭಾಗವತಂ ಭಗವದ್ಗೀತಾ ಪಂಡ ಭಗವಂತ ಪಂತಿನ ಭಾಗವತಂ ಪಂಡ ಭಗವಂತನ ಬಗ್ಗೆ ಪಂತಿನ ಓಕೆ ಸೊ ರಡ್ಡೆಟ್ಲ ಡಿಫ್ರೆನ್ಸ್ ಉಂಡು ಇನಿ ನಮ್ಮ ಭಗವಂತನ ಬೇತೆ ಬೇತೆ ಅವತಾರದ ಬಗ್ಗೆ ರಿಪೀಟ್ ಮಾಡ್ಕೊಳ್ಳಿ नारायणं नमस्कृत्य भगवते वासुदेवाय ओम नमो भगवते वासुदेवाय ओम नमो भगवते वासुदेवाय ओम नमो भगवते वासुदेवाय नारायणं नमस्कृत्य नरं चैव नरोत्तमं देवीं सरस्वतीं व्यासं ततो जयमुदीरये अष्टप्रायेषु अभद्रेषु नित्यं भागवत सेवया भगवतीरुत्तम श्लोके भगवती नैष्टिके ಇರುವತ್ತೇಳನೇ ಶ್ಲೋಕ ಅದ ಇರುವತ್ತಾಜೆ ಅಂತ तोकेन जीवहरणं यद् उलूकिकाया तोकेन जीवहरणं तोकेन जीवहरणं यद् उलूकिकाया मासिकाय च पदशो शकाटो प्रवृत्ता त्रैमासिकस्य च पदोशकटो प्रवृत्ता यद्रिगान्तरा गतेन द्विस्पृशोर्वा
यद्रिङ्गान्तरगतेन दिविश्वशोर्वा यद्रिगान्तातरगतेन दिवि स्पृशोर्वा यद्रिङ्गान्तरगतेन मूलनं त्वितरार्जुन योर्न भाव्यम् उन्मूलनं त्वितरथार्जुनयोर्नभाव्यम् मूलनं त्वितरतार्जुन न्योर्य भाव्यम् उन्मूलनं त्वितरथार्जुनयोर्भाव्यम् शोकेन जीवहरणं यदु लौकिकाया त्रैमासिकस्य पदशकोटोपभ्रक्तः यद्रिङ्गतान्तरगतेन दिव्यस्त्रशोर्वा उन्मूलनं त्वित्वरतार्जुनयोर्नभाव्यम्। हरे कृष्ण। नेक्स्ट आशा माताजी। हरे कृष्ण माताजी। शोकेन जीवहरणं यदुलौकिकाया त्रैमासिकस्य च पदशकटोत्पवृत्ता यद्रिङ्गतान्तरगतेन दिवृष्पशोर्वा उन्मूलनं त्वितरतार्जुनयोर्न भाव्यम्। हरे कृष्ण माता। सुधा माताजी। शोकेन जीवहरणं यद् उलूकिकाया त्रैमासिकस्य च पदाशकटोपवृत्तः यद्रिङ्गतान्तरगतेन दिव्यस्पृशोर्वाः उन्मूलनं त्वितरर्थार्जुनयोर्न भाव्यम्। हरे कृष्ण माताजी। हरे कृष्ण। वनिता माताजी। शोकेन जीवहरणं यतो लौकिकाया त्रैमासिकाय च पदशतको अपरतः यत्तरिङ्गात् अन्तर्गतेन दिवि स्पर्शो वः उन्मूलं तो इतरता अर्जुनायो न भव्यम्। हरे कृष्ण माताजी। सुगुण माताजी। हरे कृष्ण माताजी। शोकेन देवहरणं शोकेन जीवतहरणं यदुलूकिताय त्रैमासिकस्य च पदासकटोपप्रवृत्त यद्रिङ्गत्तान्तरङ्गेतेन दिविस्पशोव उन्मूलं त्वितरार्जुनोर्वन्पावम्। हरे कृष्ण माताजी। हरे कृष्ण। जय श्री माताजी। हरे कृष्ण माताजी। शोकेन जीवहरणं यदुलौकिकाय त्रैमासिकस्य चापदाशकटोपवृत्तः यद्रिङ्गतान्तरगतेन दिवि स्पृशोर्वा उन्मूलनं त्वितरतार्जुनयोर्न भाव्यम्। हरे कृष्ण माताजी। हरे कृष्ण। वसंती माताजी। शोकेन जीवहरण यदुलूकिकाय त्रैमासिकस्य पदाशकटोपवृत्तः शोर्वा उन्मीलनं विदग्धार्जुनोर्व भाव्यम्। हरे लता माताजी। हरे कृष्ण प्रभु जी माता जी। शोकेन जीवहरणं यदुलौकिके काया त्रैमासिकस्य च पदा सकटोपवृत्ता यद्रिगन्तान्तरागतेन दिवि श्रेयस्रोवा उन्मूलनं त्वितरतार्जुनायो न भव्यम्। हरे कृष्ण माता जी। हरे कृष्ण। सविता माताजी।
हरे कृष्ण माताजी। शोकेन जीवहरणं यदुलुकिकाय त्रैमासिकस्य च प्रकाशकटोपवृत्ता यदृङ्गतान्तरगतेन दिविश्वशोर्वा उन्मूलनं पितरतार्जुन नो रथार्जुनयोर्न भाव्यं। हरे कृष्ण। ಅನುವಾದ ವರ್ಡ್ ಟು ವರ್ಡ್ ಟ್ರಾನ್ಸ್ಲೇಷನ್. ತೋಕೇನ ಶಿಶುವಿನಿಂದ ಜೀವಹರಣ ಶರೀರಧಾರಿಯಾದ ದೈತ್ಯ ತ್ರೈಮಾಸಿಕಸ್ಯ 3 ತಿಂಗಳಷ್ಟೇ ಆದ ಶಿಶುವಿನ ಅಪ್ರವೃತ್ತ ಗಾಡಿಯು ತಲೆ ಕೆಳಗಾಗಿ ಯತ್ ಯಾರು ದಂತ ಇಡುತ್ತಾ ಅಂತರಗತೇನ ನಡುವೆ ಆಕಾಶದಲ್ಲಿ ವರ್ಷೋ ಆದರೆ ಬೇರೆ ಯಾರಿಂದಲೂ ಅರ್ಜುನಯೋ ಅರ್ಜುನ ವೃಕ್ಷಗಳ ಸಾಧ್ಯವಾಗುತ್ತಿರಲಿಲ್ಲ. ಅನುವಾದ. ಭಗವಾನ್ ಕೃಷ್ಣನು ಪರಮಪ್ರಭು ಎಂಬ ಬಗ್ಗೆ ಸಂದೇಹವೇ ಇಲ್ಲ. ಹಾಗಿಲ್ಲದಲ್ಲಿ ಅವನಿನ್ನು ತಾಯಿಯ ತೊಡೆಯ ಮೇಲಿರುವಾಗಲೇ ರಾಕ್ಷಸಿಯಾದ ಪೂತನಿಯನ್ನು ಕೊಲ್ಲಲು ಹೇಗೆ ಸಾಧ್ಯವಾಯಿತು? ಇನ್ನು 3 ತಿಂಗಳು ಮಗುವಾಗಿರುವಾಗಲೇ ತನ್ನ ಕಾಲಿನಿಂದ ಬಂಡಿಯನ್ನು ಉರುಳಿಸಲು ಹೇಗೆ ಸಾಧ್ಯವಾಯಿತು? ಇನ್ನು ಅಂಬೆಗಾಲಿಡುವುದೇ ಇರ್ತವಾಗಲೇ ಗಗನದೆತ್ತ ಎತ್ತರಕ್ಕೆ ಬೆಳೆದ ಅರ್ಜುನ ವೃಕ್ಷ ದ್ವಯವನ್ನು ಬೇರು ಸಹಿತ ಕಿತ್ತುಗೆಯಲು ಹಾಗೆ ಸಾಧ್ಯವಾಗುತ್ತಿತ್ತು. ಈ ಎಲ್ಲಾ ಕಾರ್ಯಗಳು ಭಗವಂತ ನನ್ನೊಳಿಂದು ಬೇರೆ ಯಾರಿಗೂ ಸವಿತಾ ಮಾತೀಜಿ. ಹರೇ ಕೃಷ್ಣ ಮಾತಾಜಿ. ಕಡಿಮೆ ಬುದ್ಧಿಶಕ್ತಿಯುಳ್ಳ, ಒಂದು ನಿಮಿಷ ಮಾತಾಡ್ತಿ ಭಾವಾರ್ಥ. ಕಡಿಮೆ ಬುದ್ಧಿಶಕ್ತಿಯುಳ್ಳ ವರ್ಗದ ಜನರಿಗೆ ಅಭ್ಯಾಸವಾಗಿರುವಂತೆ ಒಬ್ಬನು ಊಹಾತ್ಮಕ ಚಿಂತನೆಯಿಂದಾಗಲಿ ದೇವರನ್ನು ನಿರ್ಣಯಿಸಲು ಸಾಧ್ಯವಿಲ್ಲ. ಎಂದೆಂದಿಗೂ ದೇವರೇ ಮತ್ತು ಸಾಮಾನ್ಯ ಜೀವಿಯೊಂದಿಗೆ ವಿಭಿನ್ನಾಂಶವಿದೆ. ದೇವರು ಏಕಮೇ ರೀತಿಯ, ಸಾಮಾನ್ಯ ಜೀವಿಗಳು ಖ್ಯಾತರು. ಅಂತಹ ಎಲ್ಲ ಜೀವಿಗಳನ್ನು ಸ್ವಯಂ ಸಲ್ಲುತ್ತಾನೆ. ಅದೇ ವೈದಿಕ ಸಾಹಿತ್ಯದ ನಿರ್ಣಯವಾಗಿದೆ. ಕೃಷ್ಣನು ತನ್ನ ತಾಯಿಯ ತೊಡೆಯ ಮೇಲೆ ಇರುವಾಗ ರಾಕ್ಷಸಿ ಪೂತನಿ ಕಾಣಿಸಿಕೊಂಡು ಆ ಮಗುವನ್ನು ತನ್ನ ತೊಡೆಯಲ್ಲಿರಿಸಿ ಪಾಲಿಸಲು ಅವಕಾಶ ನೀಡಬೇಕೆಂದು ಪ್ರಾರ್ಥಿಸಿದಳು. ತಾಯಿ ಯಶೋದೆಯು ಅದಕ್ಕೆ ಒಪ್ಪಿಕೊಂಡಳು ಮತ್ತು ಮರ್ಯಾದಸ್ಥ ಹೆಂಗಸಿನ ವೇಷದಲ್ಲಿದ್ದ ಪೂತನಿಯ ತೊಡೆಗೆ ಅವನನ್ನು ಸ್ಥಳಾಂತರಿಸಿದಳು. ಪೂತನಿಯು ತನ್ನ ಮೊಲೆಯ ತೊಟ್ಟಿಗೆ ವಿಷವನ್ನು ಲೇಪಿಸಿ ಮಗುವನ್ನು ಕೊಲ್ಲಲು ಬಯಸಿದಳು. ಆದರೆ ಅವಳ ಸಿದ್ಧತೆ ಎಲ್ಲವೂ ಮುಗಿದಾಗ ಶ್ರೀಕೃಷ್ಣನು ಅವಳ ಪ್ರಾಣವಾಯುವಿನೊಂದಿಗೆ ಅವಳ ಮೂಲೆಯನ್ನು ಹೀರಿದನು. 6 ವೈರಿಗಳ ಉದ್ದವನ್ನುಳ್ಳ
ಎಂದು ಹೇಳಲಾದ ಅವಳ ರಾಕ್ಷಸ ಶರೀರವು ಕೆಳಗೆ ಬಿದ್ದಿತು. ತಾನು ಕೂಡ 6 ಮೈಲಿಗಿಂತಲೂ ಹೆಚ್ಚು ಉದ್ದಕ್ಕೆ ತನ್ನನ್ನು ಹಿಗ್ಗಿಸಿಕೊಳ್ಳಲು ಸಮರ್ಥನಾಗಿದ್ದರೂ ಭಗವಾನ್ ಕೃಷ್ಣನು ರಾಕ್ಷಸಿ ಪೂತನಿಯ ಉದ್ದಕ್ಕೂ ತನ್ನನ್ನು ಹಿಗ್ಗಿಸಿಕೊಳ್ಳುವ ಅಗತ್ಯವಿರಲಿಲ್ಲ. ತನ್ನ ವಾಮನ ಅವತಾರದಲ್ಲಿ ಅವನು ತಾನೊಬ್ಬ ಕುಬ್ಜ ಬ್ರಾಹ್ಮಣನಂತೆ ವೇಷ ಧರಿಸಿದನು. ಆದರೆ ಅವನು ಬಲಿ ಮಹಾರಾಜನಿಂದ ಅವನ ಭೂಮಿಯನ್ನು ತನ್ನ ವಶಕ್ಕೆ ಪಡೆದ ಮೇಲೆ ತನ್ನ ಹೆಜ್ಜೆಯನ್ನು ಬ್ರಹ್ಮಾಂಡದ ಮೇಲೆ ಸಾವಿರಾರು ಮತ್ತು ಲಕ್ಷಾಂತರ ಮೈಲಿಗಳವರೆಗೆ ವಿಸ್ತರಿಸಿದನು. ಆದ್ದರಿಂದ ಕೃಷ್ಣನಿಗೆ ತನ್ನ ಶರೀರವನ್ನು ಹಿಗ್ಗಿಸುವ ಪವಾಡವನ್ನು ಮೆರೆಯುವುದು ಕಷ್ಟವೇನಿರಲಿಲ್ಲ. ತನ್ನ ತಾಯಿ ಯಶೋದೆಯ ಮೇಲೆ ಅವನಿಗಿದ್ದ ಆಳವಾದ ಮಾತ್ರ ವಾತ್ಸಲ್ಯದಿಂದ ಅವನು ಹಾಗೆ ಮಾಡಲು ಇಷ್ಟಪಡಲಿಲ್ಲ. ಯಶೋದೆಯು ತನ್ನ ತೊಡೆಯ ಮೇಲಿನ ಶಿಶು ಕೃಷ್ಣನು 6 ಮೈಲಿ ಉದ್ದಕ್ಕೆ ತನ್ನ ಶರೀರವನ್ನು ಪೂತನಿ ರಾಕ್ಷಸ ಶರೀರದೊಂದಿಗೆ ವಿಸ್ತರಿಸುವುದನ್ನು ನೋಡಿದರೆ ಅವಳು ಸಹಜ ಮಾತ್ರ ವಾತ್ಸಲ್ಯಕ್ಕೆ ಧಕ್ಕೆ ಉಂಟಾಗುತ್ತಿತ್ತು. ಏಕೆಂದರೆ ಆಗ ಅವಳಿಗೆ ತನ್ನ ಮಗುವೆನಿಸುವ ಕೃಷ್ಣನು ದೇವರೇ ಎಂಬುದು ತಿಳಿಯುತ್ತಿತ್ತು. ಕೃಷ್ಣನ ದೈವತ್ವವು ತಿಳಿದ ಮೇಲೆ ಯಶೋದ ಒಬ್ಬ ತಾಯಿಗೆ ಸಹಜವಾಗಿರುವಂತೆ ಕೃಷ್ಣನ ಮೇಲೆ ತನಗಿದ್ದ ಪ್ರೇಮದ ಕಾವನ್ನು ಕಳೆದುಕೊಳ್ಳಲು ಕೃಷ್ಣನ ಮಟ್ಟಿಗೆ ಅವನ ತಾಯಿಯ ತೊಡೆಯ ಮೇಲಿರುವ ಮಗು ಆಗಲಿ ಅಥವಾ ಬ್ರಹ್ಮಾಂಡವನ್ನೇ ಆವರಿಸುವ ವಾಮನ ದೇವನಾಗಲಿ ಎಂದೆಂದಿಗೂ ಅವನು ದೇವರೇ. ಕೆಲವರು ಆ ಮಾರ್ಗದಿಂದ ದೇವರಾಗಲು ಭಾವಿಸುವಂತೆ ಅವನು ಕಠೋರ ತಪಸ್ಸನ್ನಾಚರಿಸಿ ದೇವನಾಗಬೇಕಾದ ಅವಶ್ಯಕತೆ ಇಲ್ಲ. ಕಠೋರ ವ್ರತಾಚರಣೆ ತಪಸ್ಸುಗಳನ್ನು ಮಾಡುವುದರಿಂದ ವ್ಯಕ್ತಿಯು ದೇವರಲ್ಲಿ ಒಂದಾಗಲು ಅಥವಾ ಅವನಿಗೆ ಸಮಾನಾಗಲು ಸಾಧ್ಯವಿಲ್ಲ. ಆದರೆ ಅವನು ಬಹುಮಟ್ಟಿಗೆ ದೈವೀ ಗುಣಗಳನ್ನು ಹೊಂದಬಲ್ಲನು. ಒಬ್ಬ ಜೀವಿಯು ಬಹುಮಟ್ಟಿಗೆ ದೈವೀ ಗುಣಗಳನ್ನು ಹೊಂದಬಹುದಾದರೂ ಅವನು ದೇವನಾಗಲು ಸಾಧ್ಯವಿಲ್ಲ. ಕೃಷ್ಣನಾದರೂ ಯಾವುದೇ ಬಗೆಯ ತಪಸ್ಸನ್ನು ಮಾಡಲಿ, ತಾಯಿಯ ತೊಡೆಯ ಮೇಲಿರಲಿ, ಬೆಳೆಯುತ್ತಿರಲಿ ಅಥವಾ ಬೆಳವಣಿಗೆ ಯಾವುದೇ ಹಂತದಲ್ಲಿರಲಿ, ಎಂದಿಗೂ ದೇವರೇ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಓದೋಳೆ. ಹೀಗೆ ಇನ್ನೂ 3 ತಿಂಗಳ ಮಗು ಆಗಿರುವಾಗಲೇ ಯಶೋದಮಾಯಿಯ ಮನೆಯಲ್ಲಿ ಮಾತಾಜಿ. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಬೇರೆ ಆಂಡಲ ಓದುವರ? ಓಕೆ ಓಕೆ ಓಕೆ. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಧನ್ಯವಾದ. ಸುಗುಣ ಮಾತಾಜಿ. ಹೀಗೆ ಇನ್ನು 3 ತಿಂಗಳ ಮಗುವಾಗಿರಲೇ ಯಶೋದ ತಾಯಿಯ ಮನೆಯಲ್ಲಿ ಬಂಡಿಯ ಹಿಂದೆ ಅವಿತುಕೊಂಡಿದ್ದ ಸಕಟಾಸುರನನ್ನು ಕೊಂದು ಹಾಕಿದನು. ಅವನನ್ನು ಅಂಬೆಗಾಲಿಡುತ್ತಿರುವಾಗ ಮನೆಗೆಲಸಗಳನ್ನು ಮಾಡುವುದಕ್ಕೂ ಬಿಡದೆ ತನ್ನ ತಾಯಿಗೆ ತೊಂದರೆ ಕೊಡುತ್ತಿದ್ದಾಗ ಅವನ ತಾಯಿಯು ಅವನನ್ನು ಒರಳು ಕಲ್ಲಿಗೆ ಕಟ್ಟಿ ಹಾಕಿದಳು. ಆದರೆ ತುಂಟ ಮಗು ಒರಳು ಕಲ್ಲನ್ನು ಯಶೋದೆಯ ಮನೆಯ ಅಂಗಳದಲ್ಲಿದ್ದ ಅತಿ ಎತ್ತರವಾದ ಜೋಡಿ ಅರ್ಜುನ ವೃಕ್ಷಗಳವರೆಗೆ ಎಳೆದುಕೊಂಡು ಹೋಯಿತು. ಈ ಒರಳು ಕಲ್ಲು 2 ಅರ್ಜುನ ವೃಕ್ಷಗಳ ನಡುವೆ ಸಿಕ್ಕಿಕೊಂಡಾಗ ಅವು ಭಯಂಕರ ಶಬ್ದದೊಂದಿಗೆ ನೆಲಕ್ಕೆ ಉರುಳಿದವು. ಯಶೋದ ತಾಯಿಯು ಈ ದೃಶ್ಯವನ್ನು ನೋಡಿ ಭಗವಂತನ ದಯೆಯಿಂದ ಉರುಳು ಬೀಳುತ್ತಿದ್ದ ಮರಗಳ ಕೆಳಗೆ ತನ್ನ ಮಗು ಸಿಕ್ಕುವುದನ್ನು ತಪ್ಪಿಸಿಕೊಂಡಿತು ಎಂದು ಭಾವಿಸಿದಳು. ತನ್ನ ಅಂಗಳದಲ್ಲಿ ಅಂಬೆಗಾಲಿಡುತ್ತಿದ್ದ ತನ್ನ ಕಂದನೇ ಈ ಎಲ್ಲ ಅನರ್ಥಕ್ಕೆ ಕಾರಣನೆಂದಾಗಲಿ ಅವನೇ ಭಗವಂತನಂದಾಗಲಿ ಅವಳು ತಿಳಿದಿರಲಿಲ್ಲ. ಭಗವಂತ ಮತ್ತು ಅವನ ಭಕ್ತರ ನಡುವೆ ಪ್ರೀತಿಯ ವಿನಿಮಯವಾದ ಪ್ರೀತಿಯ ಅಂತಹದು. ಯಶೋದ ತಾಯಿಯ ಭಗವಂತನನ್ನು ಮಗುವನ್ನಾಗಿ ಪಡೆಯಲು ಬಯಸಿದಳು ಮತ್ತು ಕೃಷ್ಣನು ಅವಳ ತೊಡೆಯ ಮೇಲಿನ ಮಗುವಾಗಿ ನಟಿಸಿದನು. ಅದೇ ಸಮಯಕ್ಕೆ ಅವಶ್ಯಕವಿದ್ದಾಗಲೆಲ್ಲ ಸರ್ವಶಕ್ತ ಭಗವಂತನ ಪಾತ್ರವನ್ನು ನಿರ್ವಹಿಸಿದನು. ಅಂತಹ ಲೀಲೆಗಳ ಸೊಗಸು ಏನೆಂದರೆ ಭಗವಂತನು ಎಲ್ಲರ ಬಯಕೆಗಳನ್ನು ಪೂರೈಸಿದನೆಂಬುದು. ನಾರದರ ಶಾಪದಿಂದ ವೃಕ್ಷಗಳ ರೂಪಗಳನ್ನು ತಾಳುವಂತೆ ಶಿಕ್ಷೆಗೆ ಒಳಗಾಗಿದ್ದ ಕುಬೇರನ 2 ಮಕ್ಕಳನ್ನು ರಕ್ಷಿಸುವುದೇ ದೈತ್ಯಕಾರದ ಅರ್ಜುನ ವೃಕ್ಷಗಳನ್ನು ಬೀಳಿಸುವುದರಲ್ಲಿ ಭಗವಂತನ ಉದ್ದೇಶವಾಗಿತ್ತು. ಜೊತೆಗೆ ತನ್ನ ಮನೆಯಂಗಳದಲ್ಲಿ ಕೃಷ್ಣನು ಅಂಬೆಗಾಲಿಡುವ ಮಗುವಾಗಿ ಆಟವಾಡುವುದನ್ನು ಯಶೋದೆಯು ನೋಡಿ ಅಲೌಕಿಕ ಆನಂದವನ್ನು ಹೊಂದುವುದು ಕೂಡ ಅವನ ಉದ್ದೇಶವಾಗಿತ್ತು. ಭಗವಂತನು ಯಾವುದೇ ಸ್ಥಿತಿಯಲ್ಲಿರಲು ಅವನು ಬ್ರಹ್ಮಾಂಡದ ಪ್ರಭುವೇ ಆಗಿರುತ್ತಾನೆ. ಅವನು ಇನ್ನೂ ತನ್ನ ವಿಷಯದಲ್ಲಿ ಸೂಕ್ಷ್ಮ, ಹೀಗೆ ಯಾವುದೇ ರೂಪದಲ್ಲಿ ಕಾರ್ಯ ನಿರ್ವಹಿಸಬಲ್ಲನು. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಎಸ್, ಥ್ಯಾಂಕ್ ಯು ಮಾತಾಜಿ. ಓಂ ಅಜ್ಞಾನತಿಮಿರಾಂಧಸ್ಯ ಜ್ಞಾನಾಂಜನಶಲಾಕಯ ಚಕ್ಷುರುನ್ಮಿಲಿತಂ ಯೇನ ತಸ್ಮೈ ಶ್ರೀ ಗುರುವೇ ನಮಃ. ನಮೋ ಓಂ ವಿಷ್ಣುಪಾದಾಯ ಕೃಷ್ಣಪೃಷ್ಠಾಯ ಭೂತಲೆ ಶ್ರೀಮತೆ ಭಕ್ತಿವೇದಾಂತ ಸ್ವಾಮಿನಿತಿ ನಾಮಿನೇ. ನಮಸ್ತೆ ಸಾರಸ್ವತೆ ದೇವೆ ಗೌರವಾಣಿ ಪ್ರಚಾರಿಣೆ ನಿರ್ವಿಶೇಷಾಯ ಶೂನ್ಯವಾದಿ ಪಾಶ್ಚಾತ್ಯ ದೇಶಧಾರಿಣೆ.
जय श्री कृष्ण चैतन्य प्रभु नित्यानंद श्री अद्वैत गदाधर श्रीवासदि गौर भक्त वृंदा हरे कृष्णा कृष्ण कृष्ण हरे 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 राम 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 हरे हरे। तोकेन जीवहरणं यद् उलूकिकायास् तोकेन जीवहरणं त्रैमासिकस्य पदा शकटो प्रवृत्ता त्रैमासिकस्य च पदाशकोटप्रवृत्तो यदृगन्तरा गतेन द्विस्पर्शोर्वा यद्रिङ्गतान्तरगतेन दिव्यस्पृशोऽश्वा उन्मूलनं त्वादितरतार्जुनयोर्न भाव्यम्। उन्मूलनं ಭಗವಾನ್ ಕೃಷ್ಣನು ಪರಮಪ್ರಭು ಎಂಬ ಬಗ್ಗೆ ಸಂದೇಹವಿಲ್ಲ ಇಲ್ಲ. ಹಾಗಿದ್ದಲ್ಲಿ ಅವನಿನ್ನು ತಾಯಿಯ ತೊಡೆಯ ಮೇಲಿರುವಾಗಲೂ ರಾಕ್ಷಸಿಯಾದ ಪೂತನಿಯನ್ನು ಕೊಲ್ಲಲು ಹೇಗೆ ಸಾಧ್ಯವಾಯಿತು? ಇನ್ನು 3 ತಿಂಗಳು ಮಗುವಿರುವಾಗಲೇ ತನ್ನ ಕಾಲಿನಲ್ಲಿ ಬಂಡೆಯನ್ನು ಉರುಳಿಸಲು ಹೇಗೆ ಸಾಧ್ಯವಾಗಿತ್ತು? ತನ್ನ ಅಂಬೆಗಾಲಿಡುತ್ತಿರುವಾಗಲೇ ಗಗನ ಎತ್ತರಕ್ಕೆ ಬೆಳೆದ ಅರ್ಜುನ ವೃಕ್ಷಗಳನ್ನು ಬೇರು ಸಹಿತ ಕಿತ್ತುಗೆಯಲು ಹೇಗೆ ಸಾಧ್ಯವಾಯಿತು? ಈ ಎಲ್ಲ ಕಾರ್ಯಗಳು ಭಗವಂತನನ್ನು ನಡೆದ ಬೇರೆ ಯಾರಿಗೂ ಅಸಾಧ್ಯವಾಗಿತ್ತು. ಹರೇ ಕೃಷ್ಣ. ಸೊ ಕೊಡಿದ ಶ್ಲೋಕಡೆ 28 ಶ್ಲೋಕಡೆ ಕೃಷ್ಣ ಬೊಕ್ಕ ಬಲರಾಮ್ನ ಒಂಜಿ ಡಿಸ್ಕ್ರಿಪ್ಷನ್ ಕೊರ್ಪೆರ್ ಬ್ರಹ್ಮ. ಸೊ ಮುಲ್ಪ ಇಡೆಮುಟ್ಟ ಬ್ರಹ್ಮ ಮಾತ ಅವತಾರದ ಬಗ್ಗೆ ಪನೊಂದಿತ್ತೇರು. ಮಾತ ಒಂಜಿ ಅವತಾರ ಪರಶುರಾಮನ ಅವತಾರ ಉಪ್ಪಡ್, ರಾಮಚಂದ್ರ ಅವತಾರ, ನಿಜ ಹಂಸಾವತಾರ, ಕಂಚಿನ ಮಸ್ತ್ ಅವತಾರ, ವರಾಹ ಅವತಾರದ ಬಗ್ಗೆ, ಮತ್ಸ್ಯಾವತಾರದ ಬಗ್ಗೆ ಮಾತ ಪಂಡೇರು. ಇತ್ತ ಬ್ರಹ್ಮ ಅವತಾರೀನ ಬಗ್ಗೆ ಪನೊಂದುಲ್ಲೇರು. ಅವತಾರಿ ಅವತಾರ ರಡ್ಡುಂಡು. ಅವತಾರ ಏರೆಡ್ದು ಬರ್ಕೊಂಡು ಅವು ಅವತಾರಿ. ಸೊ ಕೃಷ್ಣಡ್ದು ಮಾತ ಅವತಾರ ಬರೊಂದುಂಡು, ಐಕೋಸ್ಕರ ಕೃಷ್ಣ ಅವತಾರಿ, ಬಾಕಿ ಮಾತ ಅವತಾರ. ಸೊ ಐಕೋಸ್ಕರ ನಮ್ಮ ಪಂಪನ ಕೃಷ್ಣಂಗೆ ದೇವೋತ್ತಮ ಪರಮ ಪುರುಷ. ನಾರ್ಮಲಿ ದಶಾವತಾರ ಪನ್ನಾಗ ಕೃಷ್ಣಾಗ್ಲ ಆಡ್ ಮಾಡ್ತಾರೆ. ಆಕ್ಚುಲಿ ಜಯದೇವ್ ಗೋಸ್ವಾಮಿ ಪನ್ಪೇರ್ ಕೃಷ್ಣ ಅತ್ ಬಲರಾಮಂಗ್ ಆಡ್ ಮಾಡ್ತಾರೆ. ಬಟ್ ಕೃಷ್ಣ ಕೇಶವದ್ರೀತ ನರಹರಿ ರೂಪ ಜಯ ಜಗದೀಶ ಹರಿ. ಕರೆಕ್ಟ್. ಕೇಶವ ಏರ್ ಹೂ ಇಸ್ ಕೇಶವ? ಕೃಷ್ಣ ಕೃಷ್ಣನ ಒಂಜಿ ಪುದರ್ ಕೇಶವ. ದಾದ ಮಲ್ತಿನಾರ್ ಕೇಶಿ ರಾಕ್ಷಸನ್ ಕಾರ್ಯನ ಉದಾರ ಕರೆಕ್ಟ್. ಸೊ ಕೇಶವದ್ರೀತ ನರಹರಿ ರೂಪ ಜಯ ಜಗದೀಶ ಹರಿ. ನಮ್ಮ ಒಂದು ನರಸಿಂಹಾರ್ತಿಗ್ಲ ಅವೆನ್ ಪಂಪ ರೈಟ್. ಕೇಶವದ್ರೀತ ಮತ್ಸ್ಯಾವತಾರ ಬೊಕ್ಕ ರಾಮ ಅವತಾರ ಅಂಚ ಜಯದೇವ್ ಗೋಸ್ವಾಮಿ ಪಂಪೇರು. ಅಂಡ್ ಮೇನ್ ಏರ್ ಅವು ಕೃಷ್ಣ ಕೇಶವ. ಸೊ ಐಕೋಸ್ಕರ ಮುಲ್ಪ ಒಂದು ಪೊರ್ಪಟುಡ್ ಅನುವಾದ ಭಾವಾರ್ಥಡ್ಲ ಅನುವಾದಡ್ಲ ಭಗವಾನ್ ಕೃಷ್ಣನು ಅನುವಾದಡ್ ಎಂಚ ಬರ್ತದೆ, ಭಗವಾನ್ ಕೃಷ್ಣನು ಪರಮ ಪ್ರಭು ಎಂಬ ಬಗ್ಗೆ ಸಂದೇಹವೇ ಇಲ್ಲ. ಪರಮ ಪ್ರಭು ಎಂಚ ಪಂಡ ಒಂಜಿ ಎಕ್ಸಾಂಪಲ್ ಕೊರ್ಪೆ. ಕೃಷ್ಣ ಒಕ್ಕ ಆರ್ನ ಅವತಾರದ ಬಗ್ಗೆ ನಿಕ್ಲೆಗ್ ಇಲ್ಲಾಗ ಕರೆಂಟ್ ಬರ್ಕೊಂಡತೆ, ಎಲೆಕ್ಟ್ರಿಸಿಟಿ ಬರ್ಕೊಂಡು ಅವು ಎಲೆಕ್ಟ್ರಿಸಿಟಿ ಒಲ್ಪಡ್ದು ಬರೊಂದುಂಡು. ಕರೆಂಟ್ ಆಫೀಸ್ ಪವರ್ ಹೌಸ್ ರೈಟ್. ಇತ್ತ ಈರ್ನ ಇಲ್ಲಾಗ್ ಬರ್ಪುನ ಒಂಜಿದಾದ ಒಂಜಿ ವೋಲ್ಟ್ ಉಂಟು ಕರೆಂಟ್ ದ, ಬೊಕೊಂಜಿ ಇಂಡಸ್ಟ್ರಿ ಬೋಡಿತ್ತಿನ ವೋಲ್ಟ್ ಕರೆಂಟ್ ದ ಸೇಮ್ ರಡ್ಲ ಒಂಜೆ ಲೆಕ್ಕದನ ಕರೆಕ್ಟ್. ಒಂಜಿ ಗದ್ದೆಡ್ ಇರ್ ಕೆಲಸ ಮಲ್ತೊಂದು ಪರ್ ಅಲ್ಪ ಎಲೆಕ್ಟ್ರಿಸಿಟಿ
ಕಮ್ಮಿ ಜಾಸ್ತಿ ಬೋರ್ಡ್ ಹಾಕೊಂಡು ಕರೆಕ್ಟ್ ಅಂಡ್ ಮಾತ ಎಲೆಕ್ಟ್ರಿಸಿಟಿ ಬರ್ಕೊಂಡು ಹೊಲ್ತಿಡ್ದು ಪವರ್ ಹೌಸ್ ಹಿಡ್ದು ರೈಟ್ ಪವರ್ ಹೌಸ್ ಅಂದ್ಕೊಂಡು ಸೊ ಅಲ್ಪಡ್ದು ಅವ್ ಬರ್ಕೊಟ್ಟು ಕರೆಂಟ್ ದಾ ಈಗ ಒಂಜಿ ಲೆಕ್ಕ ಐತೆ ಇಂಡಸ್ಟ್ರಿ ದನೆ ಸೇಮ್ ಅಮೌಂಟ್ ಕರೆಂಟ್ ಎನ್ನ ಇಲ್ಲಾಗ ಬರೋಲಿ ಅತ್ತ ಬರೋಲಿ ಅತ್ತ ದಾದ ಹಾಕೊಂಡಪ್ಪಾಗ ಬಸ್ ಸ್ಟಾಪ್ ವೋಲ್ಟೇಜ್ ಜಾಸ್ತಿ ಹಾಕೊಂಡು ಜಾಸ್ತಿ ಹಾಕೊಂಡು ರೈಟ್ ಅವ್ ಮತ್ತ ಏರ್ಪೇರ ಇಲ್ಲ ಸೊ ಐಕೋಸ್ಕರ ಅಂಡ ಮಾತ ಕರೆಂಟ್ ಬರ್ಪುನ ಪವರ್ ಹೌಸ್ ಇಡ್ದು ಅಲ್ಪಡ್ದು ಎಲೆಕ್ಟ್ರಿಸಿಟಿ ಬಿಲ್ಡ್ ಹಾಕೊಂಡು ಅಲ್ಪಡ್ದು ಸೊ ಅಂಚನೆ ಕೃಷ್ಣ ಈಸ್ ಲೈಕ್ ಪವರ್ ಹೌಸ್ ಕೃಷ್ಣ ಪವರ್ ಹೌಸ್ ಲೆಕ್ಕ ಆನ ಬೇತೆ ಬೇತೆ ಅವತಾರಗ ಬೇತೆ ಬೇತೆ ಶಕ್ತಿ ಆರ್ ಪ್ರಕಟ ಮಾಡ್ತಾರೆ ಇತ್ತೆ ಫಾರ್ ಎಕ್ಸಾಂಪಲ್ ಹಿರಣ್ಯಕಶಿಪುನ್ ಕೆರೋಡಾರ್ ಸೊ ಅಪ್ಪಾಗ ಆ ರಾಮನ ಲೆಕ್ಕ ಆತ ಕೋಪ ಒಪ್ಪರೆ ಬಲ್ಲಿ ಹಿರಣ್ಯಕಶಿಪುನ್ ಕೆರೋಡ ಅಂಡ ನರಸಿಂಹನ ಲೆಕ್ಕ ಕೋಪ ಜಾಸ್ತಿ ಪವರ್ ಸ್ಟ್ರೆಂತ್ ಜಾಸ್ತಿ ಅವ ವಾಮನ ರೂಪಡ್ ಆ ಸ್ಟ್ರೆಂತ್ ಇಜ್ ಬಟ್ ಬುದ್ಧಿಶಕ್ತಿ ಜಾಸ್ತಿ ಸೊ ಅಂಚಿನ ಮಾತ ಒಂಜೊಂಜಿ ಅವತಾರಡ್ ಭಗವಂತ ತನ್ನ ಪವರ್ ಅನ್ ಕೊರ್ಪೆರ್ ಅಂಡ ಐಕೈಕ್ ಬೋಡಿತ್ತಿನ ಆತ್ ಮಾತ್ರ ಅಂಡ ಕೃಷ್ಣಡ ಮಾತ ಪವರ್ ಕೃಷ್ಣ ಗೋವರ್ಧನ ಪರ್ವತನ ದಿತ್ತೆರು ರೈಟ್ ಅವೇ ಟೈಮ್ ಆರ್ನ ಬಿರಲೆಂಚ ಕೋಮಲವಾದಿತ್ತುಂಡು ಸೊ ಕೃಷ್ಣ ಇಸ್ ಪವರ್ ಹೌಸ್ ಅರೆಡ ಮಾತ ಪವರ್ ಉಂಡು ಷಡೈಶ್ವರ್ಯ ಉಂಡು ಅರ್ನ ಬೇತೆ ಬೇತೆ ಅವತಾರಗ ಅವಶ್ಯಕತೆ ಬೋಡಿತಿನಾತ ಆರು ಶಕ್ತಿನ ಅವತಾರಡ್ ತೊಚ್ಪಾವೇರ್ ನಮಕ್ ಮಾತ ಶಕ್ತಿನ ತೊಚ್ಪಾವೇರ್ ಅಂಡ್ ಕೃಷ್ಣ ಸ್ವತಃ ದ್ವಾಪರಿಗಡ್ ಬನ್ನಾಗ ಆರ್ ಮಾತ ಟೈಪ್ ದ ಇತ ಫಾರ್ ಎಕ್ಸಾಂಪಲ್ ರಾಮಚಂದ್ರ ಆರ್ ದಾಸ್ಯ ರಸ ತೊಚ್ಪಾಯರ್ ಶಾಂತ ರಸ ತೊಚ್ಪಾಯರ್ ಬೊಕ್ಕ ವಾತ್ಸಲ್ಯ ರಸ ಬೊಕ್ಕ ಇವನ್ ಫ್ರೆಂಡ್ಶಿಪ್ ಸಾಕ್ಯ ರಸದ ಆರ್ ತೊಚ್ಪಾಯರ್ ಅಂಡ ಮಾಧುರ್ಯ ರಸ ಆರ್ ತೊಚ್ಪಾಯರ್ ನರಸಿಂಹ ನೆಟ್ ಆರ್ ದಾಸ್ಯ ರಸ ಫುಲ್ ಪವರ್ ಹಿಡಿತೇರು ಬೊಕ್ಕ ಅವು ಒಂಜೆ ಜಸ್ಟ್ ಪ್ರಹ್ಲಾದ್ ಮಹಾರಾಜ್ ಖುಷಿ ಕೊರ್ರೆ ಆರ್ ಬತ್ತಿನಪ್ಪಾಗ ಅಂಡ್ ಕೃಷ್ಣ ಅಂಚತ್ ಕೃಷ್ಣನ ಮಾತ ಐನ್ ರಸ ಫುಲ್ ಉಂಡು ಐಕೋಸ್ಕರ ಕೃಷ್ಣಗ್ ರೂಪಗೋಸ್ವಾಮಿ ಭಕ್ತಿ ರಸಾಮೃತ ಸಿಂಧುಡು ಅಖಿಲ ರಸಾಮೃತ ಮೂರ್ತಿ ಅಂದ್ ಲೆಪ್ಪೇರು ಬಿಕಾಸ್ ಕೃಷ್ಣನ ಮಾತ ವಂಚಿ ರಸ ಆಲ್ರೆಡಿ ಉಂಡು ಐಕೋಸ್ಕರ ಆರ್ ಪರಮ ಭಗವಂತ ಅರೆಡ್ ಮಾತ ಅವತಾರ ಬರೋದುಂಡು ಬೊಕ್ಕ ಮುಲ್ಪ ಆರ್ನ ಆಕ್ಟಿವಿಟೀಸ್ ಭಗವಂತ ಬೈದೇರು ಅನ್ನು ಎಂಚ ಗೊತ್ತಾಗ್ತದೆ ಒಂದು ಜನ ಭಗವಂತ ದಿಸ್ ಪರ್ಸನ್ ಈಸ್ ದ ಸುಪ್ರೀಂ ಪರ್ಸನಾಲಿಟಿ ಆಫ್ ಗಾಡೆಡ್ ನಮಗೆ ಎಂಚ ಗೊತ್ತಾಗ್ತದೆ ಏರ್ ಪಂತ ಕೊಡ್ಬೇಕು ಶಾಸ್ತ್ರಡ್ ಶಾಸ್ತ್ರ ಬರೆದಿಟ್ಕೊಂಡು ಓಕೆ ನೆಕ್ಸ್ಟ್ ಖಾಲಿ ಶಾಸ್ತ್ರಡ ಯಾನ್ ಶಾಸ್ತ್ರ ಚೇಂಜ್ ಮಾಡ್ತಿ ಎನ್ನ ಪುದರ್ ಬರೆಯಲ್ಲಪ್ಪ ಗುರುನ ಮುಖಾಂತರ ಗುರು ಪರಂಪರೆ ಓಕೆ ಮೆತ್ತೆ ಎಂಚ ವೇದ ಅರಣ್ಯ ಶಕ್ತಿ ಸಾಮರ್ಥ್ಯ ಶಾಸ್ತ್ರಡ್ ಬರ್ಕೊಂಡು ಶಕ್ತಿ ಸಾಮರ್ಥ್ಯ ಶಕ್ತಿನ ತೊಚ್ಪಾವರ್ ಆಕ್ಟಿವಿಟೀಸ್ ಭಗವದ್ಗೀತೆ ಹೆಂಚಿನ ಪರ್ಲೆ ಆಜಿ ಆಕ್ಟಿವಿಟೀಸ್ ಕೆಲಸ ಅವ್ರ ಕರ್ಮ ಎಂಚ ಉಪ್ಪುಂಡು ಕರ್ಮ ನಮ್ಮ ಲೆಕ್ಕ ನಾರ್ಮಲ್ ಉಪ್ಪುಂಡ ಭಗವದ್ಗೀತೆ ಎಂಚ ಬರೀತಾರೆ ಭಗವಂತನ ಕರ್ಮ ಎಂಚ ದಿವ್ಯವಾಣಿ ಐಕೋಸ್ಕರ ಕೃಷ್ಣ ಬಂದಾಗ ಕೃಷ್ಣ ಬಂದ್ಪೇರೆ ಜನ್ಮ ಕರ್ಮ ಚಮೆ ದಿವ್ಯಂ ಆರ್ ಭಕ್ತಿನ ದೇವಕಿನ ಮುಖಾಂತರವಾದಲ ಆರ್ನ ಜನ್ಮ ನಮ್ಮ ಲೆಕ್ಕ ನಮ್ಮ ಬುಲ್ತದ್ದು ಬರ್ಪ ದಾಲಿಪ್ಪುಜ ಅಂಗಿಲೊಪ್ಪುಜಿ ದಾಲೆಜ್ ಕೃಷ್ಣ ಬಂದಾಗ ಮಸ್ತ್ ಶೋಕು ಒಂದ್ ಪಿಕ್ ಆಫ್ ಫೆದರ್ ಲೆಂತ್ ಮಸ್ತ್ ಶೋಕ್ ತೋಜೊಂದಿತ್ತೇರ್ ಕೃಷ್ಣ ಪುಟ್ಟನಾಗ ಸೊ ಆತೊಂಜಿ ಆನ ಜನ್ಮ ರೈಟ್ ನಮ್ಮ ಜನ್ಮದ ಬಗ್ಗೆ ಡಿಸ್ಕಸ್ ಮಾಡ್ಪೇರ್ ನಮ್ಮ ಜನ್ಮ ನಮ್ಮ ಜಸ್ಟ್ ಬರ್ಡೇಸ್ ದೆನ್ನ ದೀಪ ಒಂದು ಎನ್ನ ಬರ್ಡೇ ಮಾತೆಲ್ಲ ವಿಶ್ ಮಾಡ್ಪೇರ್ ಖುಷಿ ಆಪುಂಡು ನಮ್ಮ ಕಾತು ಅಂಡ್ ಕೃಷ್ಣನ ಜನ್ಮ ಅನಾಗ ಜನ್ಮಾಷ್ಟಮಿ ಉತ್ಸವ ಆಪುಂಡು ಕರೆಕ್ಟ್ ಫುಲ್ ಖಾಲಿ ಒಂಜಿ ದೇಶಡ್ ಫುಲ್ ವರ್ಲ್ಡ್ ಅವು ಮಾತ್ರ ಇವನ್ ದೇವಲೋಕ ಮಾತ ಲೋಕಡ್ ಉತ್ಸವ ಜನ್ಮಾಷ್ಟಮಿದ ಟೈಮ್
ಏರ್ ಪಾತೇರ್ ವೇರು ನಮ್ಮ ಜನ್ಮದ ಬಗ್ಗೆ ಅಂಡ್ ಭಗವಂತನ ಜನ್ಮದ ಬಗ್ಗೆ ನಿತ್ಯವಾದ ನಮ್ಮ ಪಾತೆರೋಲಿ ಏಪಲ ಪಾತೆರೋಲಿ ಕರೆಕ್ಟ್ ಅವು ಡಿಫ್ರೆನ್ಸ್ ಐಕೋಸ್ಕರ ಭಗವಂತನ ಕರ್ಮ ಆರ್ ಮಲ್ತಿನ ಕೆಲಸ ಐಕೋಸ್ಕರ ಒಂದು ಶ್ಲೋಕಡ್ ಬ್ರಹ್ಮ ಆರ್ನ ಕೆಲಸ ಅಂತ ಪನೊಂದುಲ್ಲೇರು ಆರ್ ಮಲ್ಪುನ ಆಕ್ಟಿವಿಟೀಸ್ ಲೀಲೆ ಐತ ಬಗ್ಗೆ ಪನೊಂದುಲ್ಲೇರು ಏರೇಗಿಂಚಿನ ಮಾತ ಸಾಧ್ಯ ಉಂಡು ಕೆಲವೇರು ಪನ್ನಾಗ ರಾಸಲೀಲದ ಬಗ್ಗೆ ಮಾತ್ರ ಪನ್ಪೇರು ಆಂಡ ನೆತ್ತ ಬಗ್ಗೆಲ್ಲ ಪನ್ನೋಡು ಒಂದುಲ ದಿಸ್ ಇಸ್ ವೆರಿ ಇಂಪಾರ್ಟೆಂಟ್ ನಮಕ್ ದಾಯಿಗ್ ನಮಕ್ ನಮ್ಮ ಭಗವಂತನ್ ತೂತುಜ ತೂದಿತ್ತನಲ್ಲ ನಮ್ಮ ಇತ್ತ ಮದತ್ ಕೂತ ಭಗವಂತ ಎಂಚ ಉಲ್ಲೇರನ್ ನಮಗ್ ಗೊತ್ತುಜ ಅದಕ್ಕೋಸ್ಕರ ಆರು ಮುಲ್ಪ ಬತ್ ಆರ್ನ ಆಕ್ಟಿವಿಟೀಸ್ ಆರ್ ತುಚ್ಪಾವೇರು ಅವೇನ್ ಗ್ರಂಥ ಶಾಸ್ತ್ರ ರೆಕಾರ್ಡ್ ಮಲ್ದೀಪೇರ ಅವೇನ್ ನಮ್ಮ ಓದೋಡು ಸೊ ಮುಲ್ಪ ಭಗವಂತ ಪರಮ ಪ್ರಭು ಕೆಲವೇರು ತನ್ನನ್ ತಾನು ದೇವರಂತ ಪನ್ಪೇರು ಬೊಕ ಕೆಲವೇರು ಉಲ್ಲೇರು ಇರಾಣಲ ಒಂಜಿ ಜನ ಉಂತಾದ್ ಮಾತೆರ್ಲ ಪನ್ಪುನ ಓ ದೇವೇರ್ ಬೈದೇರ್ ಜಸ್ಟ್ ಅಕ್ಕಲ ಮನಸ್ಸಿಗೆ ತುಲೆ ಒಂಜಿ ಯೋಗ ಶಕ್ತಿ ಯಾನ್ ಅಷ್ಟಾಂಗ ಯೋಗ ಮಲ್ತ್ ಎನ್ನ ಕೈಟ್ ಯೋಗ ಶಕ್ತಿ ಇತ್ತಂಡ ಓಕೆ ಯಾನ್ ಫುಲ್ ಪ್ರಾಪರ್ ಆದ ಅಷ್ಟಾಂಗ ಯೋಗ ಮಲ್ತದ್ ಎನ್ನ ಕೈಟ್ ಯೋಗ ಶಕ್ತಿ ಇತ್ತಂಡ ಯಾನ್ ದಾದ ಮ್ಯಾಜಿಕ್ ಪೋಡ್ ಅವೆನ್ ಮಲ್ಪೊಲಿ ಎನ್ನ ಕೈಟ್ ಯಾನ್ ಬಂಗಾರ ದೆಪ್ತೋಲಿ ಪಿದಾಯಿ ಜಸ್ಟ್ ಅವ್ ಯೋಗ ಶಕ್ತಿ ಒಂಜಿ ಕೆಂಡ ಬೆಂಕಿದ ತೂನ್ ಬಾಯ್ದ ಉಲೈ ಪಾಡೋಲಿ ರೈಟ್ ಸೊ ಯಾನ್ ಗಾಲಿಡ್ ಹಾರ್ ಅಂಚೆಂಚ ಪೋಲಿ ಪ್ರಭುಪಾದ್ ಪನ್ಪೇರು ಒಂದು ಯೋಗ ಶಕ್ತಿದ ಕಾರಣ ಲಗಿಮ ಅನಿಮ ಪಂಡ ಲಗಿಮ ಪಂಡ ಇರ್ ಎಲ್ಲಿಯರ್ದು ಎಲ್ಲಿ ಆವಲಿ ಯೋಗ ಶಕ್ತಿ ಇರ್ದು ಇರ್ ಮಲ್ಲಡ್ದು ಮಲ್ಲ ಆವಲಿ ಯೋಗ ಶಕ್ತಿ ಇರ್ದು ಅಂಡ್ ಅವು ಏಪಲ ಆವಲ್ಪುಂಡ ಒಂಜಿ ದಿನ ಮೃತ್ಯು ಬರ್ಕೊಂಡು ಮೃತ್ಯು ಬನ್ನಾಗಿರ್ನ ಯೋಗ ಶಕ್ತಿ ಕೆಲಸ ಮಾಡ್ಪುಜಿ ಸೊ ಐಕೋಸ್ಕರ ಒಂಜಿ ಜನ ಇತ್ತಂಡು ದುಂಬು ಯಾನ್ ದೇವೇರು ಅಂತ ಪನೊಂದಿತ್ತಾರೆ ಬೆಂಗಾಲ್ ಟೈಮ್ ಆ ಟೈಮ್ ಭಕ್ತಿ ವಿನೋದ್ ಠಾಕೂರ್ನ ಟೈಮ್ ಯಾನ್ ದೇವೇರು ಪನೊಂದಿತ್ತು ಬೊಕ್ಕ ಯಾನ್ ಕೃಷ್ಣ ನಿಖಿಲ ಮಾತ ಬುಡದಿನ್ನ ಎನ್ನ ಕೈತಾಲ್ ಕಡ ಪುಡ್ಲೆ ಅಕ್ಲೆಗ್ ರಾತ್ರಿ ಅಂಚೆ ಇಂಚ ಅಂತ ಸೋ ಮಚ್ ಡಿಸ್ಟರ್ಬೆನ್ಸ್ ಮಲ್ತೊಂದಿತ್ತೇರು ಅಪ್ಪಾಗ ಭಕ್ತಿ ವಿನೋದ್ ಠಾಕೂರ್ ಅಂಡ್ ರಿವೀಲ್ ಮಲ್ತೇರು ಸೊ ಮುಲ್ಪ ಪ್ರಭುಪಾದ್ ಅವೇನೆ ಬರಪ್ಪೆ ಅಯ್ಯ ಖಾಲಿ ಒಂಜಿ ದಾಯಿಗ ಯಾನ್ ಕೃಷ್ಣ ಯಾನ್ ಭಗವಂತ ಬೊಕ್ಕ ಮಾತೆಲ್ಲ ಪೋದಿ ಎಸ್ ಆರ್ ಭಗವಂತ ಅಂತ ಪನೊಂದಿತ್ತಾರೆ ಜನಕ್ಕಲ್ ದಾಯಿಗ್ ಬಿಕಾಸ್ ಐ ಚೂರ್ ಮ್ಯಾಜಿಕ್ ಮಲ್ತೊಂದಿತ್ತೆ ಕೈಟ್ ಇರೆಗ್ ಇಂಚ ಮಲ್ತ್ ಬಂಗಾರ ಕೊರೊಂದಿತ್ತೆ ಬೊಕ್ಕ ಸೂತ ಮಿತ್ ಅಂಚಿಂಚಿ ಪೋಂದಿತ್ತೆ ಸೊ ಅವ್ ಮಾತ ಜನಕ್ಲೆಗ್ ಓ ಆಶ್ಚರ್ಯ ಅಂದಾಪುಂಡು ಅಂಡ್ ನಿಜವಾದ ಭಗವಂತನ ಅತ್ ಐ ಜಸ್ಟ್ ಯೋಗ ಶಕ್ತಿ ಉಂಡ ಅತ್ತೆ ಆಂಡ ಜನಕ್ಕಲ್ ಶಾಸ್ತ್ರ ಓದುಜೇರು ಜನಕ್ಕಲ್ ಒಂಜಿ ಗುರುನ ಅಕ್ಸೆಪ್ಟ್ ಮಲ್ಪುಜೇರು ಜನಕ್ಲೆಗ್ ಅವು ಒಂಥರ ಹೊಸತ್ತು ಲೆಕ್ಕ ತೋಜುಂಡು ಬಟ್ ಇಟ್ಸ್ ನಾಟ್ ಇಟ್ಸ್ ದ ಸೇಮ್ ಥಿಂಗ್ ಸೊ ಭಕ್ತಿ ವಿನೋದ್ ಠಾಕೂರ್ ಅಂಡ್ ರಿವೀಲ್ ಮಲ್ತ್ ಬೊಕ ಯೋಗ ಶಕ್ತಿ ಮಲ್ಪುನಕ್ಲೆನ ಮಲ್ಲ ಕುಜಾಲ್ ಉಪ್ಪುಂಡು ಫುಲ್ ಕುಜಾಲ್ ಬುಡ್ದಿಪ್ಪುವರು ಅವ್ರು ಕಟ್ಟದ್ ದಿಪ್ಪೇರು ಮುಲ್ಪ ಸೊ ಅವೆನ್ ಕಟ್ ಮಲ್ತುಂಡು ಅಕ್ಲ ಯೋಗ ಶಕ್ತಿ ಕೆಲಸ ಮಲ್ಪುಜಿ ಸೊ ಎಂಚಿನ ಭಗವಂತ ಕುಜಾಲ್ ಕಟ್ ಮಲ್ತುಂಡ ಭಗವಂತ ಇಜ್ಜಿಗೆ ಆಯ್ನ ಶಕ್ತಿ ಪೋತನಿಗೆ ಸೊ ಎಂಚಿನ ಭಗವಂತ ಸೊ ನೆನೊಂಜಿ ಏರ ಬತ್ತೇರು ಪ್ರಭುಪಾದ್ನ ಟೈಮ್ ಐ ಆಮ್ ಗಾಡ್ ಅಂತ ಬಂದು ಸೊ ಇಂಬೆಗ್ ಪಾಠ ಕಲ್ಪ ಅವಡತ್ತ ಪ್ರಭುಪಾದ ಆದ ಮಲ್ತೇರು ಡಿಸೈಪಲ್ಸ್ ಮಾತಲ್ಲ ಎತ್ತದ ಭಗವಂತಗ ಚಪ್ಪನ್ ಬೋಗ್ ಮಲ್ಪರ ಎತ್ತು ರೈಟ್ ಸೊ ಪ್ರಭುಪಾದ ಅವ್ ಮಾತದಾದ ಫುಡ್ ಉಂಟು ಐ ಕುಲ್ಲಾಯರ್ ಓ ಇರ್ ಭಗವಂತನ ಕುಲ್ಲಲೆ ಡೈನಿಂಗ್ ಹಾಲ್ ಕುಲ್ಲಲೆ ಪಂಡೆ ಇತ್ತಿನ ಮಾತ ಚಪ್ಪನ್ ಬೋಗ್ ಎದುರ್ದಿಯರ್ ಮಾತ ಫುಲ್ ಆತ ಮಲ್ಲ ಟೇಬಲ್ ಫುಲ್ ತಿನ್ಪುನ ವಸ್ತು ಸೊ ಮಾತ ರೆಡಿ ಮಲ್ದಿಯರ್ ಗೆತ್ತೊಂಡೆತ್ತ ಇರ್ ಭಗವಂತ ಐ ಒಂಜಿ ರಡ್ಡ್ ಮೂಜಿನೆತ್ತ ಮಾತ ಉಲೈಗೆ ತೊನ್ಯ ಯಾವು ಅನ್ಪಂಡೆ ಸೊ ಪ್ರಭುಪಾದ್ ಪಂತೇರು ಇಜ್ಜಿ ಈ ಮಾತ ತಿನ್ನೋಡಿ ಯು ಹ್ಯಾವ್ ಟು ಈಟ್ ಎವ್ರಿಥಿಂಗ್ ಇಜ್ಜಿ ಎಂಕ ಆಪುಜಿ ಅನ್ಪಂಪೇರು ದಾಯಿಗ್ ಆಪುಜಿ ಅಂಚಿನಕ್ ಪೂರಿಡ್ ಜಗನ್ನಾಥ ಎತ್ತೋ ಸರ್ತಿ ಗಡಿಗೊರ ಫುಲ್ ನಮ್ಮ ಜಗನ್ನಾಥ್ ಪುರಿ ಪೋದಿತ್ತ ಅಲ್ಪ ನಮ್ಮ ಕ್ಯೂಡ್ ಉಂತುನಾಗ ಬರ್ಪುಂಡು ಒಂಜೊಂಜಿ ಫುಲ್ ಮಟ್ಟಕ್ಕೆ ಮಲ್ಲ ಒಂಜಿ ಪಾತ್ರೆಡ್ ಫುಲ್ ರೈಸ್ ಫುಲ್ ಸಬ್ಜಿ ಮಾತ ಉಪ್ಪುಂಡಾಯ್ತು ಇಡೀ ಟೈಮ್ ಉಲೈ ಪೋಪುಂಡು ಬರ್ಪುಂಡು ಪಿದಾಯಿ ಹೊಸತ್ತು ಉಲೈ ಪೋಪುಂಡು ವಾಪಸ್ ಬರ್ಪುಂಡು ಸೊ ಆರ್ ಪನ್ಪೇರು ಈ ಭಗವಂತ ಅಂಡ ಇರ್ ಜಗನ್ನಾಥ್ ಪುರಿಡ್ ಆತ ತಿನ್ಪಾರು ಮುಲ್ಪಲ ತಿನ್ನೋದಿ ಅಂತ
ಅವು ಈಗ ಆತಜಿ ಒಕ್ಕ ಪ್ರಭುಪಾದ್ ಫೋರ್ಸ್ ಮಾಡ್ತಾರೆ ಈ ತಿನ್ನೋಡೆ ಇವನ್ ಡಿಸೈಪಲ್ಸ್ ಫೋರ್ಸ್ ಮಾಡ್ತಾರೆ ಈ ತಿನ್ನೋಡೆ ಅಂತ ಒಕ್ಕ ಇದು ತಡೇರ ಆತಜಿ ಇತ್ತಿನ ಮಾತು ಅರ್ಧವಾಸಿ ಖಾಲಿ ಮಲ್ತೆ ಮಂಚಿ ಫುಲ್ ಆತಂಡು ಒಕ್ಕದಾದ ಟಾಯ್ಲೆಟ್ಗೆ ಹೋಯಾಯ್ ಏನ್ ಕಾಪುಜಿ ಅಂತ ಸೊ ಪ್ರಭುಪಾದ್ ಆದ ಮಾಡ್ತಾರೆ ಪಿದಾ ಹಿಡ್ದು ಡಿಸೈಬಲ್ಸ್ ಕಡೆ ಕೊಡ್ತು ಪಿದಾ ಹಿಡ್ದು ಲಾಕ್ ಮಲ್ತು ಬಿಡಿಯಾರ ಟಾಯ್ಲೆಟ್ ಅವು ವಾಶ್ರೂಮ್ ಐಗ್ ಪಿದಾಯ್ ಬರ್ರ ಒಂದ್ ಇತ್ತೀಚಿದ್ದ ಸೊ ಪ್ರಭುಪಾದ್ ಅಂತಾರೆ ಈ ಭಗವಂತ ಆತ ಅಂತರ್ಯಾಮಿ ಪಿದಾ ಇಲ್ಲ ಉಲ ಇಲ್ಲ ಸೊ ಪಿದಾಯ್ ಬಲ್ಲ ವಾಶ್ರೂಮ್ ಹಿಡ್ದು ಪಿದಾಯ್ ಬಲ್ಲ ಫಸ್ಟ್ ಆಫ್ ಆಲ್ ಭಗವಂತ ವಾಶ್ರೂಮ್ ಹೋಗಿರೋ ಅವಶ್ಯಕತೆ ಪೂಜಿ ಈ ಪೋತ ಅಂಡ್ ಐತೆ ಪಿದಾಯ್ ಬಲ್ಲ ಅಂತರ್ಯಾಮಿ ಭಗವಂತ ಪಿದಾ ಇಲ್ಲ ಬಹಿರ್ ನರಸಿಂಹ ಉಲೈಲ ನರಸಿಂಹ ಸೊ ಹೃದಯಡ್ಲ ಉಲ್ಲಾರಿ ಇದು ಸೊ ಅಂಚಾದಿ ಪಿದಾಯ್ ಬರ್ರಿ ಇಜ್ಜಿ ಎಂಕ ಆವೊಂದಿಜ್ಜಿ ಅಂತ ಇಜ್ಜಿ ಆವೋಡು ಈ ಭಗವಂತ ಐ ಆಮ್ ಗಾಡ್ ಅಂದ್ಕೊಂಡೈತೆ ಗಾಡ್ ಅಂಡ ಒಂದು ಮಾತ್ರ ಶಕ್ತಿ ಇಪ್ಪೋಡ್ ನಿನ್ನ ಉಲ್ಲೈ ಅಂತ ಪಂಪೆ ఒక ఏం పంత ಪ್ರಭುಪಾದ್ ಪಂತಾರೆ ಇಫ್ ಯು ಆರ್ ನಾಟ್ ಗಾಡ್ ಟೆಲ್ ದಟ್ ಈ ಬಾಯಿ ಬುಡ್ದು ಪನ್ ದಾದಯ್ಯ ಅಂತ ಅಪ್ಪಗಾಯಿ ಬುಲ್ತದ್ ಪಂತೆ ಎಸ್ ಪ್ರಭುಪಾದ್ ಯಾನ್ ಭಗವಂತ ಅತ್ತು ಯಾನ್ ಜಸ್ಟ್ ಒಂಜಿ ಜನಕ್ಲೆಗ್ ಮಂಗ ಮಲ್ತೊಂದಿತ್ತ ಜನಕ್ಲೆಗ್ ಲೂಟಿ ಮಲ್ತೊಂದಿತ್ತ ಯಾನ್ ಭಗವಂತ ಚೂರ್ ಶಕ್ತಿ ಉಪ್ಪುನ ಆತೆ ಕೈಟ್ ಯಾನ್ ಭಗವಂತ ಅತ್ತು ಜನಕಲ್ ಎನ್ವೆರಿ ಯಾನ್ ಭಗವಂತ ಯಾನ ಶಕ್ತಿನ್ ತೂದಾಕ್ಲ ಎನ್ವೆರ್ ಆಂಡ ಒಂದು ಶಕ್ತಿ ಎನ್ನ ಅತ್ತು ಅಂತ ಆಯ್ತಾ ಬೊಕ್ಕ ಪ್ರಭುಪಾದ್ ಪಿದಾಯ್ ಬರ್ರೆ ಬಿಡ್ಪೇರ್ ಭಗವಂತಗ್ ದಾದಲೆಪ್ಪರ್ ಸಂಜೆ ಲಾಸ್ಟ್ ಭಗವದ್ಗೀತದ ಲಾಸ್ಟ್ ಅರ್ಜುನಾಗ ಧನುರ್ಧಾರ ಅಂತ ಪಂಪೇರ್ ಕೃಷ್ಣಗೆ ಎಂಚಿನ ಪಂಪೇರು ಯೋಗೇಶ್ವರ ಕರೆಕ್ಟ್ ಯೋಗೇಶ್ವರ ಅಂತ ಪಂಪೇರ್ ಸೊ ಯೋಗ ಮಲ್ತ್ ಕೆಲವು ಶಕ್ತಿ ಬರ್ಪುಡು ಅಂಡ ಕೃಷ್ಣ ಯೋಗೇಶ್ವರ ಅವು ಯೋಗ ಮಲ್ತ್ ಶಕ್ತಿ ಕೊರ್ಪುನ ಏರು ಕೃಷ್ಣ ಸೊ ಐಕೋಸ್ಕರ ಮುಲ್ಪ ಕೆಲವು ಮಾತ ಇನ್ಸಿಡೆಂಟ್ಸ್ ಬ್ರಹ್ಮ ಪನ್ಪೇರು ಅವು ಐತ ಅವಶ್ಯಕತೆ ದಾದ ಈತ ಮಾತ ಪಂಡ್ರೆ ಅವಶ್ಯಕತೆ ದಾದ ಉಂಟು ಬ್ರಹ್ಮಗ ದಯಪಣ್ಣ ನಮಕ್ ಅರ್ಥ ಆವೇರೆ ಭಗವಂತ ಏದು ಶಕ್ತಿಶಾಲಿ ಉಳ್ಳರು ಜಸ್ಟ್ ಒಂದು ಭೌತಿಕ ಜಗತ್ತದ ಕೆಲವರ್ನ ಚೂರ್ ಶಕ್ತಿ ತೂದು ಕೆಲವರ್ನ ಚೂರ್ ಬುದ್ಧಿಶಕ್ತಿ ತೂದು ನಮ್ಮ ಅಕ್ಕಲಿಗ್ ದೇವೇ ಅಂತ ಬಟ್ ಇಟ್ಸ್ ನಾಟ್ ಆಮೇಲೆ ಮುಲ್ಪ ಪನ್ಪೇರು ಒಂಜಿ ಸಾಧಾರಣ ಬಾಲೆ ఒక ಭಗವಂತನ ಬಾಲಮುಕುಂದ ರೂಪನ ಡಿಫ್ರೆನ್ಸ್ ಕೊಡ್ಪೇರು ಆಧ್ಯಾತ್ಮಿಕ ಜಗತ್ತು ನಮ್ಮ ಆಧ್ಯಾತ್ಮಿಕತೆ ಬಂದಾಗ ನಮ್ಮ ಡಿಫ್ರೆನ್ಶಿಯೇಟ್ ಮಲ್ಪ ಭೌತಿಕ ಓವು ಆಧ್ಯಾತ್ಮಿಕ ಓವು ಅಂತ ಸೊ ಒಂದು ಸಾಧಾರಣ ಬಾಲೆ ಒಂಜಿ ಭಗವಂತನ ಬಾಲಮುಕುಂದ ರೂಪ ರೆಡ್ಡೆಟ್ಲ ಡಿಫ್ರೆನ್ಸ್ ಉಂಟು ರೈಟ್ ಸೊ ಐತ ಬಗ್ಗೆ ಫಸ್ಟ್ಗೆ ಆ ಪನ್ಪೇರು ಪೂತನಾನ್ ಕೆರ್ಪುನ ಒಂಜಿ ಲೀಲೆ ಪೂತನ ಏರಾದಿಪ್ಪೇರು ದುಂಬುದ ಜನ್ಮಡ್ ಗೊತ್ತುಂಡು ಮಾತ ಅಸುರ ನಕ್ಕಲು ಒಂದು ಕೃಷ್ಣನ ಲೀಲೆಡಿತ್ತಿನ ಮಾತ ಅಸುರ ನಕ್ಕಲು ರಾವಣನ ಮೆಗ್ಗಿ ಅತ್ತು ರತ್ನಮಾಲ ಏರವ್ ರತ್ನಮಾಲಾ ಅಂತ ಕರೆಕ್ಟ್ ಹಾಫ್ ಕರೆಕ್ಟ್ ಏರವ್ ಏರು ಬಲಿ ಮಹಾರಾಜನ ಮಗ ಬಲಿ ಮಹಾರಾಜನ ಮಗಲ್ ಎಸ್ ವೆರಿ ಗುಡ್ ವಾಮನ ದೇವ ಬಲಿ ಮಹಾರಾಜನಪ್ಪ ಬಂದಾಗ ಇತ ಬಲಿ ಮಹಾರಾಜ್ ಒಂದ್ ಸೆಕೆಂಡ್ ಇತ ಬಲಿ ಮಹಾರಾಜ್ ಆತೊಂಜಿ ಎಡ್ಡೆ ಡಿವೋಟಿ ಕರೆಕ್ಟ್ ಭಗವಂತನ ಅಂಡ ಮಗಲ್ ಅಂಚ ದಯಗಾಯಲ್ ಪೂತನ ದಯಗಾಯಲ್ ದಾದ ಅಂಡ್ ಅಲ್ಪ ಆಗ ಅವು ರಾಜ್ಯ ಹೊರಗೆ ತೊಂದೆ ಅರೆ ವಾಮನ ಬರ್ನಾಗ ಅಲೆಗೆ ಈತಲಾಕಿದ ಬಾಲೆಗೆ ಅನ್ ಪೇರ್ ಪಡ್ಕೋಡ್ ಬಂದು ಅಲ್ಲಿಗೆ ಒಂಜಿ ಮನಸ್ಸು ಹಾಕೊಂಡು ಅಂಚದಲ್ವಾಗ ಅವು ಜನ್ಮಡಾಲು ಪೇರ್ ಪಡ್ಕೊಂಡು ಅಂಡ್ ಅವು ವಿಷತ್ತ ಪೇರಿಂಚಾಂಡ್ ಅಸುರದಾಯ ಅವ್ರಡ್ಲ ದೊಡ್ಡ ಮನಸ್ಸು ಬರ್ತದೆ ಬಲಿ ಮಹಾರಾಜ್ ಬಂದಾಗ ಫುಲ್ ಫ್ಯಾಮಿಲಿ ಡಿವೋಟೀಸ್ ಅಂಡ್ ಅಸುರ ಕುಲಡ್ ಜನ ಬಲಿ ಮಹಾರಾಜ್ ಏರ್ನ ಪ್ರಹ್ಲಾದ್ ಮಹಾರಾಜ್ನ ಗ್ರ್ಯಾಂಡ್ ಸನ್ ಓಕೆ ಬಲಿ ಮಹಾರಾಜ್ ಸೊ ಫುಲ್ ಡಿವೋಟೀಸ್ ವೈಫ್ಲಾ ಸೊ ಇವನ್ ಮಗಲ್ಲ ಡಿವೋಟಿ ಬಟ್ ದಾದ ಅಂಡ್ like just
ಪಿದಾಯಿಡ್ ಇಂಚನೆ ತೂಯಾಲ ವಾಮನ ದೇವ ಎಲ್ಲಿಯ ಬಾಲ್ಯದ ಲೆಕ್ಕ ತೋಜೊಂದಿತ್ತಾರೆ ಮಸ್ತ್ ಶೋಕ್ ತೋಜೊಂದಿತ್ತಾರೆ ವಾಮನ ದೇವ ದ್ವಾರ್ಫತೆ ತೋ ಅಂಚ ಆರ್ ಬರೋಂದಿತ್ತಾರೆ ಅಪಾಗ ಬಲಿ ಮಹಾರಾಜ್ ಅರ್ಡ ಪಾತ್ರ ಹೊಂದಿತ್ತಾರೆ ಮುಲ್ಪ ರತ್ನಮಾಲ ಅರ್ನ ಮಗಲ್ ಎನ್ನೊಂದಿತ್ತಲ್ ಏತ್ ಶೋಕದ ಬಾಲೆ ಎನ್ನ ಎನ್ನ ಬಿನಿ ಬಾಲೆ ಆದಿತ್ತಂಡ ಯಾನ್ ಐಕೆನ್ನ ಪೇರುನ್ ಕೊರೊಂದಿತ್ತೆ ಅಂದೆ ಐತ ಬೊಕ್ಕದಾದ ಅಂಡ್ ಮೂಜಿನೆತ್ತ ಸ್ಟೆಪ್ ದಿನಾಗ ಬಲಿ ಮಹಾರಾಜ್ ದಾದ ಮಲ್ತೆರ್ ತನ್ನನ್ನೇ ತಾನ್ ದೀದ್ ಗುಡಿಯರಲ್ಪ ಐತ ಬೊಕ್ಕ ಬಲಿ ಮಹಾರಾಜ್ ನಿಮಿತ್ ಕಾರ್ದಿಯರ್ ಅವೆನ್ ತೂದ್ ಸೇಮ್ ರತ್ನಮಾಲ ಏರ್ ಪೇರ್ ಕೊರೋಡು ಒಂದ್ ಏನೊಂದಿತ್ತಲ್ಲ ಅಲ್ ಪನ್ಪಲ್ ಅವ್ ಪೇರಿಗೆ ವಿಷ ಕೊರ್ದು ಕೊರ್ಪ ಅಲ್ ಮನಸ್ಸುಡೆ ಏನ್ ಕೃಷ್ಣಗ ಅವ್ ಇಷ್ಟ ಅಂಡ್ ಬಿಕಾಸ್ ವಾತ್ಸಲ್ಯ ರಸಡ್ ಆರ್ ಪನೊಂದಿತ್ತರ್ ಫಸ್ಟ್ಗೆ ವಾಮನ ದೇವೇನ್ಯರ್ ಓಕೆ ಅಂಚನೆ ಆವಾಡು ಅಂದೇನ್ಯರ್ ಐತ ಬೊಕ್ಕ ಏತೊಂಜಿ ಬಿಕಾಸ್ ಜಸ್ಟ್ ಬಿಕಾಸ್ ಆರೊಂಜಿ ಬಲಿ ಮಹಾರಾಜ್ನ ಮಗಲ್ ಆತಲ್ ಬೊಕ್ಕ ಭಗವಂತ ವಾತ್ಸಲ್ಯ ರಸಡ್ ತೂಂದಿತ್ತಲ್ ಭಗವಂತ ಅಕ್ಸೆಪ್ಟ್ ಮಾಡ್ತಾರೆ ಐತ ಬೊಕ್ಕ ಆರ್ ದ್ವಾಪರ ಯುಗಡ್ ಕೃಷ್ಣ ಬನ್ನಾಗ ಆರ್ ಪೂತನ ಆದ್ ಹುಟ್ಟ್ಯರ್ ಆ ಪೂತನ ಆದ್ ಪುಟ್ಟನಾಗ ಆಲ್ನ ಪೇರನ್ ಹೊಲಿಯರ್ ಐಟ್ ವಿಷ ಇತ್ತಂಡ್ ಇತ್ತ ಮಾತ ಅಸುರ ನಕ್ಲೆಗ್ ಓ ಒಂದು ತಿಕ್ಕೊಂಡು ಅಸುರಿ ಪ್ರವೃತ್ತಿ ದಕ್ಕಲೆಗ್ ಭಗವಂತನ ಮಿತ ಅಸುರಿ ಜನಕ್ಲೆಗ್ ಓಯ್ತ ಮುಕ್ತಿ ತಿಕ್ಕೊಂಡು ಗೊತ್ತುಂಡು ಓ ಮುಕ್ತಿ ಐನ್ ಟೈಪ್ ದ ಮುಕ್ತಿ ಉಕ್ಕೊಂಡು ಸಾಯುಜ್ಯ ಸಾಲೋಕ್ಯ ಸಾಮೀಪ್ಯ ಸಾಸ್ತಿ ಅಂಡ್ ನೆಕ್ಸ್ಟ್ ಸಾಮೀಪ್ಯ ಸಾಯುಜ್ಯ ಸಾಲೋಕ್ಯ ಸಾಮೀಪ್ಯ ಶಾಸ್ತಿ ಅಂಡ್ ಸಾರೂಪ್ಯ ಭಗವಂತನ ಒಂದು ಐನೆಟ್ ಅಸುರ ನಕ್ಲೆಗ್ ಓ ತಿಕ್ಕೊಂಡಿದ್ದು ಸಾಲೋಕ್ಯ ಸಾಮೀಪ್ಯ ಸಾಯುಜ್ಯ ಅಂಡ್ ವೃಂದಾವನ ದಾಮಡ್ ಇತ್ತಿನ ಅಸುರ ನಕ್ಲೆಗ್ ಬೇತೆ ಟೈಪ್ ದ ಮುಕ್ತಿ ತಿಕ್ಕಣ ಅಂಡ ಓಕೆ ಮುಕ್ತಿ ಮಾತ ಓಕೆ ಫೈನ್ ಅಣ್ಣ ಪೂತನಾಗ ದಾದ ತಿಕ್ಕಣ ಅರೆ ಗೋಲೋಕ ಸಾಲೋಕ್ಯ ದಾದ ಓಕೆ ಅಲ್ಪ ಗೋಲೋಕ ಇಂಚಿನ ಸ್ಥಾನ ಕೊರಿಯರ್ ಕೃಷ್ಣ ಅಮ್ಮನ ಸ್ಥಾನ ಕರೆಕ್ಟ್ ಸೊ ಅದಕ್ಕೋಸ್ಕರ ಥರ್ಡ್ ಕ್ಯಾಂಟೋಡ್ ನಮ್ಮ ತೂಪ ಶುಕದೇವ್ ಗೋಸ್ವಾಮಿಗ ವಾಪಸ್ ಲೆಪ್ಪೆರ 2 ಶ್ಲೋಕ ಪನ್ಪೆರ್ ವ್ಯಾಸದೇವನ ಡಿಸೈಪಲ್ಸ್ ನಕ್ಕಲ್ ಐಟ್ ಒಂಜಿ ಕೃಷ್ಣ ಏತೊಂಜಿ ಕರುಣೆನ್ ತೊಚ್ಪಾವೆರ್ ಇಂಟರ್ನಲ್ ಬ್ಯೂಟಿ ಆಫ್ ಕೃಷ್ಣ ಆರ್ ಏತೊಂಜಿ ಶೋಕುಲ್ಲೆರ್ ಇರೆಗ್ ಏರಾಂಡಲ ವಿಷ ಕೊರ್ರೆ ಬತ್ತಂಡ ಬೊಕ್ಕ ಇರೆಗ್ ಗೊತ್ತುಂಡ ಅವ್ ಜನ ವಿಷ ಕೊರೊಂದುಂಡು ಇರೆಗ್ ಅಂದ್ ಇರಿ ಏಪಲ ಬೊಕ್ಕ ವಿಷ ಕೊರ್ರೆ ಆಯ್ಜೆಗ್ ಆರ್ ಅವ್ ಜನಕ್ ವಿಷ ಕೊರ್ರೆ ಆಯ್ಜ್ ಇರಿ ಏಪಲ ಜನ್ಮಡ ಅವ್ ಜನಕ್ ಮಾಫ್ ಮಲ್ತ್ ಕೊರ್ಪರ ಇಜ್ಜ ಇರ್ನ ಬಾಲೆಗ್ ಅಂಚ ಮಲ್ತಂಡ ಇಜ್ ಜೀವನ ಪರ್ಯಂತ ನಮ್ಮ ಏಪಲ ಅಂಚಿನ ಜನಕ್ಲೆಗ್ ಮಾಫ್ ಮಲ್ತ್ ಕೊರ್ಪುಜ ಆಂಡ ಮುಲ್ಪ ಕೃಷ್ಣ ಏತೊಂಜಿ ಕರುಣೆ ತೊಚ್ಕೊಂದಿಲ್ಲೆರ್ ಧಾತ್ರಿ ಪಂಡ ಅಪ್ಪೆದ ಸ್ಥಾನನ್ ಕೊರ್ಪೆರ್ ಪೂತನಾಗ ಅವೇನೆ ಮುಲ್ಪ ಥರ್ಡ್ ಕ್ಯಾಂಟೋಡ್ ಸೆಕೆಂಡ್ ಚಾಪ್ಟರ್ 23rd ಶ್ಲೋಕಾಡ್ ಇವನ್ 10th ಕ್ಯಾಂಟೋಡ ಬರ್ಕೊಂಡು ಪಂಡ ಇಂಚಿನ ಅಹೋಬಕೀಯಂ ಸ್ತನಕಾಲಕೂಟಂ ಜಿಹಾಮಸಾಯಾಪಯದ್ಯಾದ್ ಅಪಿ ಅಸಾಧ್ವಿ ದೇವೇ ಗತಿಂ ದಾತ್ರಿ ಉಚಿತ್ತಂ ತತೋನ್ಯಂ ಕಂವಾದಯಾಲುಂ ಶರಣಂ ವ್ರಜೇಮ ಕಂವಾದಯಾಲುಂ ಅಹೋಬಕೀಯಂ ಬಕಾಸುರನ ಮೆಗ್ದಿ ಪಂಡ ಪೂತನ ಸೊ ಶೀಡೀಮನ್ ಪೊಣ್ಣು ರಾಕ್ಷಸಿ ಏರೋ ಪೂತನ ಸ್ತನ ಕಾಲಕೂಟಂ ಸ್ತನ ಪಂಡ ತನ್ನ ಬ್ರೆಸ್ಟ್ ಕಾಲಕೂಟದ ವಿಷ ಪಾಡ್ದು ಕೃಷ್ಣಗ್ ದಾದ ಮಲ್ತಂತೆ ಪೇರು ಕೊರೊಂದಿತ್ತರು ಲೆಬೆ ಗತಿ ಅಂಚಿನ ಒಂಜಿ ಪೂತನಾದ್ ಕೃಷ್ಣ ಇಂಚಿನ ಒಂಜಿ ಗತಿ ಕೊರಿಯರ್ ದಾತ್ರಿ ಉಚಿತ್ತಂ ತತೋನ್ಯಂ ಯಶೋದಮಯ್ಯನಾಥ್ ರೆಸ್ಪೆಕ್ಟ್ ಕೊರಿಯರ್ ಗೋಲೋಕಡ್ ಅಪ್ಪೆದ ಸ್ಥಾನ ಅರೆನ ದಿಯರ್ ಕಂವಾದಯಾಲುಂ ಶರಣಂ ಪ್ರಜೇಮ ಅಂಚಿನೊಂಜಿ ದಯಾಲುಗ ನಮ್ಮ ಶರಣಾವಡು ಅಂಚಿನೊಂಜಿ ದಯಾಲುಗ ನಮ್ಮ ಏಪ ಶರಣಾಪಿನ ಸೊ ಅವೆನ್ ಮುಲ್ಪ ಎಕ್ಸಾಂಪಲ್ ಕೃಷ್ಣ ಎಂಚ ಒಂಜಿ ಮರ್ಸಿಫುಲ್ ನಮ್ಮ ಮಿತ್ ಅಂದ್ ಐತ ಬಗ್ಗೆ ಎಕ್ಸಾಂಪಲ್ ಕೊರ್ಪೆರ್ ಮುಲ್ಪ ಸೊ ಅಂಚಿನ ಒಂಜಿ ಏತ್ ತಿಂಗೊಲ್ ಇತ್ತುಂಡು ಅಪ್ಪಗ ಕೃಷ್ಣಗ್
ಪಾಯಮಾನ. ಮೂಜಿ ತಿಂಗಳು. ಸೊ ಐತ ಬೊಕ್ಕ ನೆಕ್ಸ್ಟ್ ಆರೊಂಜಿ ಬಂಡಿ ಉರುಳಿಸಲು ಹೇಗೆ ಸಾಧ್ಯವಾಯಿತು? ನಮ್ಮ ಜೋಕ್ಲೆನ್ ಮಾತ ಒಂದು ಜೋಕಾಲಿಡ್ ನನ್ನ ಒಂಜಿ ಕ್ರೆಡಲ್ಡ್ ನಮ್ಮ ಪಾಡ್ನಾಗ ತೊಟ್ಟಿಲ್ಡ್ ಪಾಡ್ನಾಗ ಬಾಲೆ ಕೆಲವರ ಹಠ ಮಲ್ಪುನಾಗ ದಾದ ಮಲ್ಪುಂಡು ಎಲ್ಲಿಯ ಬಾಲೆ ಅಪ್ಪೆ ಇಪ್ಪುಜಿ ಅಪ್ಪಗ ಐಕ್ ಅಪ್ಪೆ ಬೋರ್ಡ್ ಹಾಕೊಂಡು ಅಪ್ಪಗ ದಾದ ಮಲ್ಪುಂಡು ಬಾಲೆ ಐಕ್ ಪಾತರ ಆಪುಜಿ ದಾದ ಆಕ್ಷನ್ ಮಲ್ಪುಂಡು ಇಂಚ ದೊಂಕುಂಡು ಕರೆಕ್ಟ್ ಕಾರ್ ದೊಂಕುಂಡು ಬೊಕ ಜೋರ್ ಬುಲ್ಪುಂಡು. ಸೊ ವರದಾದಂಡ್ ಮಾತ ಗೋಪಿನಕ್ಕಲ್ ತನ್ನ ಕೆಲಸಡ್ ಬ್ಯುಸಿ ಉಲ್ಲೇರ್. ಯಶೋದಮ್ಮಯ್ಯಲ ದಾದನ ಆದಿನ ಮಸ್ತ್ ಬ್ಯುಸಿ ಉಲ್ಲೇರ್, ಕೆಲಸ ಮಲ್ಪೊಂದುಲ್ಲೇರ್. ಅರೆಗ್ ನೆನಪೆ ಇಜ್ಜಿ ಕೃಷ್ಣನ ಬಗ್ಗೆ ಆತೊಂಜಿ ಬೊಕ ಕೃಷ್ಣ ಕೋಪ ಬರ್ತನೆ ಅಪ್ಪೆಗೆ ಅಮ್ಮಗೆ ಎನ್ನ ನೆನಪಿಜ್ಜ ಅಂತ ಜೋರ್ ಕೋಪ ಬರ್ತನೆ ಕೃಷ್ಣಗ. ಈತ್ ಬ್ಯುಸಿ ಎನ್ನ ಬಗ್ಗೆ ಚೂಲ ನೆನಪಿಜ್ಜಿ ಕೃಷ್ಣನ ಅಲ್ಪ 1 ಗಂಟೆ ಆಂಡಲ 2 ಗಂಟೆ ಆಂಡಲ ಏರ್ಲ ಬರೊಂದಿತ್ತಿಜೆ ಕೃಷ್ಣ ಇಂಚ ಮಿತ್ತು ತೋಂದುಲ್ಲೇರ್ ಏರ್ಲ ಇಜ್ಜೇರ್ ಎನ್ನ ಕೈತಲ್ ಬಾಲ್ಯದಾದ ಮಲ್ಪುಂಡು ಬುಲ್ಪುಂಡು. ಅಟೆನ್ಷನ್ ಎಂಕ್ ಅಟೆನ್ಷನ್ ಕೊರ್ಲೆ ಬಾಲ್ಯದಾದ ಮಲ್ಪುಂಡು ಜಾಸ್ತಿ ಕೊರ್ತು ಮಾತ ಬಾತೆರೊಂದು ಉಪ್ಪುನಾಗ ಬಾಲೆ ಮನಿ ಬಂದು ಕುಲ್ಲುಂಡು ಐಕ್ ತಡೆಯರ ಆಪುಜಿ ಬೊಕ್ಕ ಅವಲ ಪಾತ್ರ ಸ್ಟಾರ್ಟ್ ಮಾಡ್ತಾರೆ ಬೊಕ್ಕ ಮಾತಲ್ಲ ಓ ಬಾಲೆ ಪಾತ್ರ ಉಂಡು. ಸೊ ಅಟೆನ್ಷನ್ ಸೀಕ್ ಮಲ್ಪುಂಡು ಬಾಲೆ ಕರೆಕ್ಟ್. ಓ ಮಾತೆಲ್ಲ ತೋಂದಿಜ್ಜೆರ್ ಅಂದ್ ಅದನ್ನ ಹಠ ಮಲ್ಪೆ ಅನ್ ಬುಲ್ಪ ಇಜ್ಜ ತೆಲ್ಪ ಅಪ್ಪಗೆ ತೂಪೆರ್. ಸೊ ಕೃಷ್ಣ ಸೇಮ್ ಅವ್ ಮಾತ ನಮ್ಮ ಉಲ್ಲೈ ನಮ್ಮಲ್ಲ ಬಾಲೆ ಉಪ್ಪುನಾಗ ಅಂಚನೆ ಮಲ್ತೊಂದಿತ್ತ ಒಲ್ಪಡ್ದು ನಮ್ಮ ತೆರಿಯೊಂದ ಇನ್ನಿನ ಮಾತ ಒಂದು ಮಾತ ಕೃಷ್ಣಡ್ದು ಬಿಕಾಸ್ ಕೃಷ್ಣ ಅಂಚನೆ ಮಲ್ತೊಂದಿತ್ತೇರು. ಸೊ ಆರ್ ಬಾಲೆ ಉಪ್ಪುನಾಗ ಅಂಚನೆ ಮಲ್ತೊಂದಿಲ್ಲ. ಸೊ ಆರ್ದಾದ ಮಲ್ತೆರ್ ಜೋರ್ ಬುಲ್ಪರೆ ಸ್ಟಾರ್ಟ್ ಮಲ್ತು ಬುಲ್ಪುನಾಗ ಬಾಲ್ಯದಾದ ಮಲ್ತು ಕಾರನ್ ಮಿತ್ತು ಮಲ್ತು ದೊಂಕುಂಡು ಆಕಾಶಕ್ ಗಾಳಿಗ್ ದೊಂಕುಂಡು. ಅಂಡ್ ಆ ಟೈಮ್ ಅಲ್ಪ ಕೈತಲೊಂಜಿ ಬಂಡಿ ಉಪ್ಪುಂಡು ಪಾರ್ಟ್ ಅಪಗ ಮಾತ ಒಂದು ಮಾತ ವೆಹಿಕಲ್ ಇತ್ತಿಜಿ ಬಂಡಿಡ ಪೋಂದಿತ್ತರ ಜನಕ್ಕೆ ಒಂಜಿ ಬಂಡಿ ಇಂಚ ಉಂತದಿತ್ತರ ಆಯ್ತಾ. ಕೃಷ್ಣ ಜಸ್ಟ್ ಒಂಜಿ ಕಿಕ್ ಕೊರ್ನಿ ಎಲ್ಲಿಯ ಬಾಲೆ ಏತ್ ಎಲ್ಲಿಯ ಬಾಲೆ ಇರೆ ಕಿಕ್ ಕೊರ್ನಾಗಿರೆ ಬೇನೆ ಹಾಕೊಂಡ ಇಚ್ಚಿ. ಸೊ ಅಂಚೆ ಜಸ್ಟ್ ಒಂಜಿ ಕಿಕ್ ಕೊರ್ನಿ ಕೃಷ್ಣ ದಾದಂಡ್ ಅವ್ ಬಂಡಿ ಉರುಳುದು ಅಂಚೆ ಪೋಂಡು. ಸೊ ಅವಂದು ಒಂದು ಯಶೋದಮಯ್ಯ ಓ ಬಾಲೆಗ್ ದಾದಂಡಲ ಅಂಡ ಅಂದ್ ಕೃಷ್ಣನ ಅಲ್ಪ ಬರ್ತೇನೆ ಅಪ್ಪಗ ಕೃಷ್ಣ ಖುಷಿ ಆಂಡ್ ಓ ಇತ್ತೆ ನನ್ನ ಬರ್ತೇನೆ ಮಾತರೆಗ್ಲ ಅಂತ. ಸೊ ಕೃಷ್ಣ ಮುಲ್ಪ ಅಟೆನ್ಷನ್ ಸೀಕ್ ಮಲ್ಪರ ತೋಂದಿಲ್ಲ ಬೊಕ್ಕ ರಾಕ್ಷಸನ್ ಕೆರ್ರಲ್ಲ ತೋಂದಿಲ್ಲ ರಾಕ್ಷಸನ ಎಂಚ ಕೆರ್ಪುನ ಅಂತ. ಸೊ ಅವರೇ ಪ್ರಭುಪಾದ ಮುಲ್ಪ ಪನ್ಪೇರ್ ಕೃಷ್ಣ ವಾತ್ಸಲ್ಯ ರಸ ಒಂಚಿ ಮಗನ ರೂಪಡ್ ಯಶೋದಮಯ್ಯಾಗ ಮೋಕೆ ಕೊರೊಂದುಲ್ಲೇರ್. ಯಶೋದಮಯ್ಯ ಒಂಜಿ ವಾತ್ಸಲ್ಯ ರಸಡ್ ಕೃಷ್ಣಗ್ ಮೋಕೆ ಕೊರೊಂದು ಅಟ್ ದ ಸೇಮ್ ಟೈಮ್ ಕೃಷ್ಣ ಮಾತೆನ ಮೇಂಟೈನ್ಲ ಮಲ್ತೊಂದುಲ್ಲೇರ್. ಅಟ್ ದ ಸೇಮ್ ಟೈಮ್ ಕೃಷ್ಣ ಮಾತೊಂಜಿ ಅಸುರನಕ್ಲೆ ಪನಿಷ್ಮೆಂಟ್ಲ ಕೊರೊಂದುಲ್ಲೇರ್. ತಾವ್ ಏರಿಗ್ ಸಾಧ್ಯ ಏತ್ ವರ್ಷದ ಬಾಲೆ ಒಂಜಿ ಆಜಿ ತಿಂಗೋಲು ಮೂಜಿ ತಿಂಗೋಲ್ದ ಬಾಲೆ. ಸೊ ಏತೊಂಜಿ ಸ್ಟ್ರೆಂತ್ ಭಗವಂತ ಮುಲ್ಪ ತೋಚ್ಕೊಂದಿಲ್ಲೇರ್, ಏತೊಂಜಿ ಆರ್ನ ಶಕ್ತಿನ ಮುಲ್ಪ ತೋಚ್ಕೊಂದಿಲ್ಲೇರ್ ಭಗವಂತ. ಐತ ಬೊಕ ಅರ್ಜುನ ವೃಕ್ಷಗಳು ಯಮಲಾರ್ಜುನ ವೃಕ್ಷ ರೈಟ್. ಯಮಲಾರ್ಜುನ ವೃಕ್ಷ ಏರಿತ್ತೇರು ಅವು 2 ವೃಕ್ಷ ಕುದರೆಂಚಿನ ಏರವ್ 2 ಜನ ನಾರದರ ಶಾಪ ಶಾಪ ತಿಕ್ಕಂಡು ದಾಯಿಗ ಅಗುಲು ಒಂದು ಪರ್ತು ಮಧ್ಯಮನ ಮಂತದ ನೀರುಡು ಬನ್ನಾಗಲ ಅಕಲ್ ತಿರ್ಗ ತುತುಜೆರ್ ಫುಲ್ ತಮಗುಣಟ್ಟಿತ್ತಾರೆ ಸೆನ್ಸ್ ಗ್ರಾಟಿಫಿಕೇಶನ್ ಇಂದ್ರಿಯ ಬೋಗಡಿತ್ತಾರೆ ಬಿಕಾಸ್ ರಿಚ್ ಸನ್ಸ್ ರೈಟ್. ಕುಬೇರ ರಿಚ್ ಪರ್ಸನ್ ಅಕಲ್ನ ಜೋಕಲ್ಲ ವೆರಿ ರಿಚ್. ಸೊ ಬೇಲೆ ಇಜ್ಜಿ ಇಂಚನೆ ಕುಲೊಂದು ಅಯ್ಯಾಶಿ ಮಲ್ತೊಂದಿತ್ತೇರು. ನಾರದ ಮುನಿ ಮಾತ ಕೊಡಿಟ್ ಪೋಂದುಪ್ಪೇರು. ಸೊ ನಾರದ ಮುನಿ ಅಲ್ಪ ಬತ್ತೇರು ಅಂಡ ಅಲ್ಪ ಇತ್ತಿನ ಪೊಣ್ಣುಲ್ ಮಾತ
పోయారు అండ్ ముకుల్ రెడ్డి జన ఇంచని వితౌట్ ఎనీ క్లాత్స్ అంచని నారద ముని ఇంಚ ತೂಯರು ಸೊ ನಾರद ಮುನಿ ಪಂಡರು ಇಂಚ ರೆಸ್ಪೆಕ್ಟ್ ಕೊರ್ಪುನ ಬೇತೆಕ್ಲೆಗ್ ಮಂಚಿ ಎಂಕ್ ರೆಸ್ಪೆಕ್ಟ್ ಕೊರ್ಚಿ ಆಂತಲೆ ನಿಕಲ್ ಒಂಜಿ ಸಾಧು ಬನ್ನಾಗ ಇಂಚಿನ ಒಂಜಿ ರೆಸ್ಪೆಕ್ಟ್ ಕೊರ್ಪುನ ಅದಕ್ಕೋಸ್ಕರ ನಿಕ್ಲೆಗ್ ಶ್ರಾಪ ಕೊರ್ಪೆ ನಿಕಲ್ ರಡ್ಡ್ ಅರ್ಜುನ ವೃಕ್ಷ ಆವಡು ಅಂಡ್ ಬಿಕಾಸ್ ಕುಬೇರ ಡಿವೋಟಿ and akil prem alper narad muni at the same time ar mast karunella tochpaver ar shapala korper at the same time karunella tochpaver encha karune tochpaver raddu mara avodu ant pantaru at the same time karune tochpaver encha ಕೃಷ್ಣ ವರ್ತನೆಗಳಿಗೆ ಭಗವಂತನ ದಾಮಡ raddu vriksha avodu ant pantaru correct so narad muni shapala korper at the same time ಕರುಣೆಲ್ಲ ತೊಚ್ಪಾವೇರ್ ಅಕಲ್ ನಮಿತ್ತು ಬಿಕಾಸ್ ಭಗವಂತನ್ ತೂಂಡ ಒಕ ದಟ್ಸ್ ದ ಮೋಸ್ಟ್ ಇಂಪಾರ್ಟೆಂಟ್ ಥಿಂಗ್ ರೈಟ್ ಸೊ ಐಕೋಸ್ಕರ ಅಂಚ ಮಲ್ಪೇರ್ ಐಕೋಸ್ಕರ ಅಲ್ಪ ಪ್ರಭುಪಾದ ಅವ್ ಡಿಸ್ಕ್ರಿಪ್ಷನ್ ಕೊರ್ನಾಗ ಬಂತೇರ್ ನಮ್ಮ ಕೆಲವು ಸೊಸೈಟಿ ಕೆಲವು ಜನಕ್ಕಲ್ ಅಂಗಿ ಪಾಡಂದೆ ಇಂಚನೆ ಶೋ ಆಫ್ ಮಲ್ಪೇರ್ ಆರ್ ಅಯ್ಯಾಶಿ ಮಲ್ತೊಂದುಪ್ಪೇರ್ ಅಕಲ್ ನೆಕ್ಸ್ಟ್ ಜನ್ಮ ಮರ ಆಪೇರ್ಗೆ ಮರ ಆಪೇರ್ ಸೊ ನಮ್ಮ ಬಾಲಿವುಡ್ ಹಾಲಿವುಡ್ ಮಾತ ಅಂಗಿ ಪಾಡಂದೆ ಉಪ್ಪೇರ್ ಅರ್ಧ ಅಂಗಿ ಪಾಡಂದ್ ಉಪ್ಪೇರ್ ಅಕಲ್ ಮಾತ ತಮೋಗುಣ ಟುಪ್ಪೇರ್ ಅಂಚಿನ ಜನಕ್ಕಲ್ ನೆಕ್ಸ್ಟ್ ಮರ ಆಪೇರ್ ಮರ ಏತ್ ವರ್ಷ ಉಂತುಂಡು 500 ವರ್ಷ 1000 ವರ್ಷ ಮಾತ ಅಲ್ಪನೆ ಉಂತೊಂದುಪ್ಪುಂಡು ಕರೆಕ್ಟ್ ಸೊ ವಿ ಶುಡ್ ಬಿ ವೆರಿ ಕೇರ್ಫುಲ್ ನಮಕೊಂದು ದೇಹ ತಿಕ್ಕದುಂಡು ಮನುಷ್ಯನ ದೇಹ ಅಕ್ಲೆ ಗೊತ್ತುಜಿ ಅಕಲ್ ಮಾತ ಅರ್ಧ ಅಂಗಿ ಪಾಡೋದು ಅಂಚೆ ಪೋಪೇರ್ ಶಾರ್ಟ್ಸ್ ಮಾತ ಪಾಡೋದು ಇತರ ಜನಕ್ಕಲ್ ಮಾತ ಶಾರ್ಟ್ಸ್ ಸ್ಲೀವ್ಲೆಸ್ ಬೊಕ್ಕ ನೆಕ್ಸ್ಟ್ ಒಂಜಿ 10 ವರ್ಷ ಆಯ್ಬೊಕ್ಕ ಅವಲ ಇಜ್ಜ ಸೊ ನಮಕ್ ನಮ್ಮ ಹ್ಯೂಮನ್ ಲೈಫ್ ಒಂಜಿ ರೂಲ್ಸ್ ಉಪ್ಪುಂಡು ಒಂಜಿ ರೆಗ್ಯುಲೇಷನ್ ಉಪ್ಪುಂಡು ನಾವು ಮಾತ ಯೂಸ್ ಮಲ್ದು ಭಗವಂತನ ಅಲ್ಪ ಪೋಯರ ನಮ್ಮ ಯೂಸ್ ಮಲ್ಪೊಡು ಸೊ ಅದಕ್ಕೋಸ್ಕರ ಅವೇನ್ ಎಕ್ಸಾಂಪಲ್ ಆ ತೊಚ್ಪಾಯರೆ ಅವು ಲಂದ ಕುವೇರ ಬೊಕ್ಕ ಮಣಿಗ್ರೀವನ್ ಮರ ಮಲ್ತು ಕೊಡಿಯಾರ ಬಟ್ ಅಟ್ ದ ಸೇಮ್ ಟೈಮ್ ಅಕ್ಲೆಗ್ ನಂದ ಭವನದ ಒಂಜಿ ಆಂಗನ್ ಅಲ್ಪ ಒಂಜಿ ಅಲ್ಪ ಅಕ್ಲೆಗ್ ಮರ ಆಯರ್ ಒಂದು ಕೊರಿಯರ್ ಬೊಕ್ಕ ಭಗವಂತ ಆರ್ದಾದ ಮಲ್ತೇರ್ ಗೊಬ್ಬುನ ಪೆಟ್ಟಿದ್ದಾದ ಮಲ್ತೇರ್ ಆರ್ ಕಟ್ಟದಿತ್ತೇರ್ ದಾಮೋದರ ಲೀಲೆಡ್ ಆತೊಂಜಿ ಮಿಸ್ಚೀವಿಯಸ್ ಪಂಡ ಸೇಮ್ ಟೈಮ್ ತುಲೆ ಭಗವಂತ ಅಲ್ಪ ಪೋನಾಗ ಮಾತರಿಗ್ಲ ಖುಷಿಯ ಹೊಂದಿತ್ತುಂಡು ಭಗವಂತ ಈತೊಂಜಿ ಮಿಸ್ಚೀವಿಯಸ್ ಈತೊಂಜಿ ಮಿಸ್ಚೀವ್ ಕೆಲಸ ಮಲ್ತೊಂದುಲ್ಲೆರ್ ಯಶೋದಮಯ ಉಲೈ ಮಸ್ತ್ ಆನಂದ ಬರೊಂದುಂಡು ಇವನ್ ಯಶೋದಮಯ ಕಟ್ಟದಿನ ತೂದು ಕೃಷ್ಣಗ್ಲ ಮಸ್ತ್ ಆನಂದ ಆವೊಂದುಂಡು ಇರುವೆರೆಗ್ಲ ಆನಂದ ಆವೊಂದುಂಡು ಬೊಕ್ಕ ಅಕಲ್ ಪೋಪೇರ್ ಕೃಷ್ಣ ಪುನಾಗ ರಡ್ ಯಮಲಾರ್ಜುನ ಟ್ರೀ ದಾದೊಂಡು ಮರ ಐಕ್ ಮುಕ್ತಿ ಕೊರ್ಪೇರ್ ಅಕ್ಲೆಗ್ ವಾಪಸ್ ಧಾಮ ಅಕಲ್ನಕ್ಲ ಬೇಲೆ ಕಡಪುಡುವೆರ್ ಬೊಕ್ಕ ಬೃಂದಾವನಡ್ಲ ಆಕಲ್ ಒಪ್ಪೇರ್ ವರ ಡಿಸ್ಕ್ರಿಪ್ಷನ್ ಬರ್ಕೊಂಡು ಇವನ್ ನಲಕುವೆರ ಬೊಕ್ಕ ಮಣಿಗ್ರೀವ ಬೃಂದಾವನ ಉಪ್ಪೇರ್ಗೆ ಅಕಲ್ನ ಬೇಲೆ ದಾದೊಪ್ಪು ಬೃಂದಾವನಡ್ ಮಾದರ್ಲ ಬೇಲೆ ಮಲ್ಪೇರ್ ದಾದನ ಒಂಜಿ ಕೃಷ್ಣ ಗೋಡಿತಿನ ಬೇಲೆ ಮಲ್ಪೇರ್ ದಾದ ಬೇಲೆ ಆದಿಪ್ಪು ರಡ್ಡು ಜನಕ್ಲೆಗ್ ಗಾಳಿ ದಾದ ಪಂಡ ವಾರ್ತೆ ಕೊರ್ರೆ ಎಂಚಿನ ಪಂಡ ಕೆಲವರ ಕೃಷ್ಣ ಗೋವರ್ಧನ ಪರ್ವತಕ್ಕೆ ಹೋಗ್ಪೇರ್ ಅಪ್ಪಾಗ ಮುಲ್ಪ ಬೃಂದಾವನಾಡು ಆರುಪುಜೆರ್ ಸೊ ಬೃಂದಾವನ ವಾಸಿನಕ್ಲೆಗ್ ಇನ್ಫಾರ್ಮೇಶನ್ ಮೂಡು ಕೃಷ್ಣ ಗೋವರ್ಧನ ಪರ್ವತ ದಾದ ಮಲ್ತೊಂದುಲ್ಲೆರ್ ಅಂತ ಅವು ಒಂದು ರಡ್ಡು ಜನ ವಾರ್ತೆ ಕೊರ್ಪುನ ಕೃಷ್ಣನ್ ತೂಪೇರ್ ಒಕ್ಕ ಮುಲ್ಪ ಬತ್ತ ಅಕ್ಲೆ ಪನ್ಪೇರ್ ಮುಲ್ಪ ಇತ್ತಿನ ವಿಷಯ ಕೃಷ್ಣ ಪನ್ಪೇರ್ ಸೊ ಕೃಷ್ಣ ಕಥಾ ಕೃಷ್ಣನ ಗ್ಲೋರಿಫಿಕೇಶನ್ ಕತೆ ಪನ್ಪೇರ್ ಇದುವೇರಲ್ಲ ನ್ಯೂಸ್ ಪೇಪರ್ ಲೆಕ್ಕ ಅಂಡ ಸ್ಪಿರಿಚುವಲ್ ನ್ಯೂಸ್ ಪೇಪರ್ ಕೃಷ್ಣನ ಬಗ್ಗೆ ಇಡೀ ದಿನ ಐತನೆ ಬಗ್ಗೆ ಪಾತೆರ್ನ ಸೊ ನಮ್ಮಲ್ಲ ಅಕ್ಕಲ ಲೆಕ್ಕನೆ ಆವಡು ಇಡೀ ದಿನ ಕೃಷ್ಣನ ಬಗ್ಗೆ ಪಾತೆರ್ನ ನಮ್ಮ ಮೇನ್ ಗೋಲ್ ಆವಡು ಗ್ಲೋರಿಫಿಕೇಶನ್ ಆಫ್ ಕೃಷ್ಣ ಸೊ ಅಂಚ ಅಪಗ ಕೃಷ್ಣ ಅವು ಕಾರ್ಟ್ ದಾದ ಒಂಜಿ ಬಂಡಿ ಅವೆನ್ ಉರುಳುನಾಗ ಇಜ್ಜ ರಡ್ಡು ಮರನ್ ಬೇರು ಸಹಿತವಾದ ಪಿದಾಯ್ ಬಂದಾಗ ಯಶೋದಮಯ್ಯ ಎಂಚೇನೊಂದಿತ್ತೆರ್ ಪಂಡ ಕೃಷ್ಣ ಇನಿ ರಕ್ಷಣೆ ಅಂಡ್ ಬಿಕಾಸ್ ವಿಷ್ಣುನ ನಿಮಿತಿ ಆದ ನರಸಿಂಹನ ಒಂಜಿ ನಿಮಿತಿ ಆದ ಎನ್ನ ಕೃಷ್ಣ ಇನಿ ಸೇಫುಲ್ಲೆರು ಅಂತ ಎನ್ನುವರು ಯಶೋದಮಯ್ಯ
ಅಂಚದಾಯಿಗ ಇತ್ತೆ ನಮಗ್ ಗೊತ್ತಾಪುಂಡು ಈತ್ ಮಾತ ಎಲ್ಲಿ ಎಲ್ಲಿಯ ಲೀಲೆ ಮಾತ ಮಲ್ಪುನಾಗ ಭಗವಂತ ಅಂದ್ ನಮಗ್ ಗೊತ್ತಾಪುಂಡು ಭಗವಂತ ಇದು ಶಕ್ತಿಶಾಲಿ ಉಳ್ಳಾರ ಅಂಡ್ ಯಶೋದಮಯ್ಯ ಇದಾಯಿ ಗೊತ್ತಾಯಿಜಿ ಯಶೋದಮಯ್ಯನ ಎದುರಿತ್ತಾರತ್ತ ಕೃಷ್ಣ ಗೋವರ್ಧನ ಪರ್ವತ ಮಿತ್ ಮಲ್ತೇರು ಆಂಡಲ ಯಶೋದಮಯ್ಯ ಭಗವಂತ ಅಂದ್ ದಾಯಿ ಗೊತ್ತಾಯಿಜಿ ಎಸ್ ಅದನ್ನ ಮಾತ್ರ ಪ್ರೇಮ ವಾತ್ಸಲ್ಯ ಓಕೆ ಬೇತದ ಮಸ್ತ್ ಖುಷಿ ಕೃಷ್ಣನ ಮಾಯ ಯೋಗಮಾಯ ಅಂಡ್ ದಾಯಿ ಕೃಷ್ಣ ಯೋಗಮಾಯನ್ ಅಲ್ಪ ಕೊಡ್ತೀನಿ ದಾಯಿಗೆ ವಾಟ್ ಇಸ್ ದ ಯೂಸ್ ಇತ್ತ ಬಿನಿ ಯಶೋದಮಯ್ಯ ಗೊತ್ತಾಂಡ ಭಗವಂತ ಅಂತ ದಾದ ಹಾಕೊಂಡಲ್ಪ ವಾತ್ಸಲ್ಯ ಪೋಪುಂಡು ವಾತ್ಸಲ್ಯ ಪೋಪುಂಡು ಬೊಕ್ಕ ಲೀಲೆ ಮಲ್ಪರ ದೇವಕಿನ ಎದುರು ಕೃಷ್ಣ ಬಂದಾಗ ಈ ವಸುದೇವ ಬೊಕ್ಕ ದೇವಕಿ ಇಂಚ ನಮಸ್ಕಾರ ಮಲ್ತೊಂದಿದ್ದಾರೆ ಕೃಷ್ಣಗೆ ಇಷ್ಟ ಆಯ್ತು ಎನ್ನ ಅಪ್ಪ ಅಮ್ಮ ಎಂಗ್ ನಮಸ್ಕಾರ ಮಲ್ತೊಂದುಲ್ಲೇರು ಯಾನ್ ಎಲ್ಲಿಯ ಬಾಲ ಅಂತ ಕೃಷ್ಣಗ ಇಷ್ಟ ಆಯ್ತು ಅದಕ್ಕೋಸ್ಕರ ಅವ್ರ ಬೃಂದಾವನ ಪೋತೀನಿ ಯಶೋದಮಯ್ಯ ಮೀತಾಯರ ಯಶೋದಮಯ್ಯ ಇಂಚತ್ತು ಬಡು ಟಾಕ್ವೇರ್ ಪಂಡ ಕೋಪ ಮಾಡ್ತಾರೆ ಕೃಷ್ಣ ನಿಮಿತ್ತ ಅವು ಕೃಷ್ಣ ಮಸ್ತ್ ಖುಷಿ ಕೊರ್ಕೊಂಡು ಸೊ ಮುಲ್ಪ ನಮ್ಮ ತೋಲಿ ಭಗವಂತಾಗ ಅಲ್ಪ ಮಸ್ತ್ ಖುಷಿ ಆಪುಂಡು ಏಪ ವೆನ್ ಡಿವೋಟೀಸ್ ಪ್ರೇ ಮಾಡಿ ಕೃಷ್ಣನ್ ಕಂಟ್ರೋಲ್ ಮಾಡ್ಬಾರೆ ತೂಪರಪ್ಪಾಗ ಅದಕ್ಕೋಸ್ಕರ ಭಗವಂತ ವಿಗ್ರಹ ರೂಪಡೆ ನಮ್ಮ ಎದುರು ಬರ್ಪುನ ಪೂಜಾರಿ ನಕಲ್ ಸೇವೆ ಮಲ್ಪರ್ ನಮ್ಮ ಇಲ್ಲಾಡಿ ಎಲ್ಲೆಲ್ಲ ವಿಗ್ರಹ ಉಂಡು ಆಯ್ತಾ ನಮ್ಮ ಸೇವೆ ಮಲ್ಪುನಾಗ ಭಗವಂತ ತನ್ನನ್ ತಾನ್ ನಮಗ್ ಕೊದ್ದು ಬಿಡ್ಪೇರ್ ಯು ಮೇಂಟೈನ್ ಮಿ ಹೆಂಗ್ ಮೇಂಟೈನ್ ಮಲ್ಪು ಅಂದ್ ನಮ್ಮ ಅವು ಮೇಂಟೈನ್ ಮಲ್ತು ದಾದಾಪುನು ನಮಕ್ ಒಂಚಿ ದಿನ ಎಷ್ಟೋ ವರ್ಷ ಇವಾಗ ನಮಕ್ ಭಗವಂತನ ಮಿತ್ ಪ್ರೀತಿ ಬರ್ಕೊಡು ಅದಕ್ಕೋಸ್ಕರ ವಿಗ್ರಹ ಸೇವೆ ಪುನಃ ವಿಗ್ರಹ ಸೇವೆ ಮಲ್ತಂಡ ದಾದಾಪುಂಡು ಇಜ್ಜ ಪಿಕ್ಚರ್ ಇತ್ತಂಡಲ್ಲ ವಿಗ್ರಹ ಉಪ್ಪೊಡ ನಿಜ ರಾಧಾ ಗೋವಿಂದನ ಪಿಕ್ಚರ್ ಇತ್ತಂಡು ಐಕ್ ಮಾಲೆ ಮಲ್ತೀರ್ ಪಾಡುವಾರ ಸೊ ಅಂಚ ಮಲ್ಪುನಾಗ ದಾದಾಪುಂಡು ಯು ಫೀಲ್ ಕನೆಕ್ಟೆಡ್ ಟು ಕೃಷ್ಣ ನಮಕ್ ಕನೆಕ್ಷನ್ ಗೊತ್ತಾಪುಂಡು ಕೃಷ್ಣನ ಎಷ್ಟೋ ವರ್ಷ ತಾಗುಂಡು ಅಂಡ ವಿ ಅವು ಒಂಜಿ ಕನೆಕ್ಷನ್ ಆಲ್ರೆಡಿ ಉಂಡು ಅಂಡ್ ಐತ ಮದತ್ ಪೋತ ಅವೆನ್ ಕುಡಾವರ ನಮಕ್ ಈಸಿ ಆಪುಂಡು ಅದಕ್ಕೋಸ್ಕರ ವಿಗ್ರಹ ಸೇವೆ ಆರ್ ಪಿಕ್ಚರ್ ತೂದ್ ನಮಕ್ ಅದನ್ನ ಇಮೋಷನಲ್ ಫೀಲ್ ಆಪುನ ಉಂಡು ಅಂಡ್ ಅವೆನ್ ನಮ್ಮ ಸ್ಪಿರಿಚುವಲೈಸ್ ಮಲ್ಪೊಡು ಅವನ್ ನಮ್ಮ ಆಧ್ಯಾತ್ಮಿಕ ಮಲ್ಪೊಡು ಅದಕ್ಕೋಸ್ಕರ ನಮ್ಮ ಜಪ ಮಲ್ಪುನ ಓದುನ ಅವೆನ್ ಕಂಟಿನ್ಯೂಸ್ ಆದಿಂಡ ಒಂಜಿ ದಿನ ಡೆಫಿನೆಟ್ ಆದ್ ನಮಕ್ ಭಗವಂತನ ಒಂಜಿ ದರ್ಶನ ಇಟ್ಕೊಂಡು ಓಕೆ ಸೊ ಇನಿ ನಮ್ಮ ಭಗವಂತನ ಬೇತೆ ಬೇತೆ ಲೀಲೆನ್ ತೂಯ ರೈಟ್ ಓಕೆ ಇರಿಗಾಂಡೆಲ್ಲ ಪ್ರಶ್ನೆ ಇತ್ತು ನಕ್ಕೇನಲ್ಲಿ ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ